Kapikadranna comedy Bittl season 2. This program is sponsored by Avish Builders Private Limited. Powered by Vijay Vidyut Udyog, co sponsored by Power Point batteries, Lexa lightings, Nix masala. Kapikadranna comedy Bittl. ನಮಸ್ಕಾರ ಬಂಧುಲೇ, ಯಾನ್ ಪುರಂದರ ದಾಸಿ. ವಿಶೇಷವಾದ ಕಾರ್ಯಕ್ರಮ ಅಂಕುಡೊಂಕು, ಬಾರಿ ಯಶಸ್ವಿಯಾದ ಕಾರ್ಯಕ್ರಮ ನಮ್ಮ ಕೊಡ್ಲಾಡು. ಅಂಕುಡೊಂಕು ಬಂಡ ನಮ್ಮ ಜೀವಮಾನಡು ಕೆಲವು ಘಟನೆలు ಎಲ್ಲೆಲ್ಲಿ ಘಟನೆలు ನಡತದು, ಅವು ಮಲ್ಲ ಮಲ್ಲ ಅದು ಗಲಾಟೆ, ಅದು ಆಸ್ತಿದ ಗಲಾಟೆ, ಜಾಗದ ಗಲಾಟೆ, ಮದ್ಮೆದ ಗಲಾಟೆ, ಮಾಮಿ ವರ್ಮಲ ಗಲಾಟೆ, ಮಿಗಿವಲಯನ ಗಲಾಟೆ. ಈ ಗಲಾಟೆಲು ಪೂರ ಜೋರು ಜೋರು ಅದು ಲಾಸ್ಟಿಗೆ ಪೊಲೀಸ್ ಸ್ಟೇಷನ್ಗೆ ಹೋದು ಕೇಸ್ ಅದು ಕೋರ್ಟ್ ಹೋಗ್ಬೇಕು. ಕೋರ್ಟ್ ಪೋಂಡ ಅವ್ಲು ಮಸ್ತ್ ಖರ್ಚು ಆಪುಂಡು. ಎಲ್ಲೇ ಗಲಾಟೆ ಆವಿಲ್ ಮಸ್ತ್ ಖರ್ಚು ಆಪುಂಡು. ಅಂಚ ಅದು ಆ ಕೋರ್ಟ್ ಪೋಪಿನ ನಡು ಸಾದಿರು ಉಂತಾವ ಇಂಗ್ಲ ನಮ್ಮ ಗುಡ್ಲದಾಕ್ಲು ಶ್ರೀಕಾಂತನ ಕಡಪಡದು ಅಲ್ತು ಉಂತಾದು ಆಕ್ಲೇನು ಇಡೀ ಪತ ಮರಪ ಇಡೋ ಪತ ಮತದಾಕ್ಲೇನು ಮುನ್ಕುಲ್ಲ ಅವನು ಐಕ್ ಹೊರ ಜಾಯರಾಜಿಲ ಪೋಪೆ. ಅಂಚಾದು ಅಕ್ಲೇನು ಕುಲ್ಲಾದು ಅಕ್ಲ ದಾದ ಬಂಗ ಇತ್ತ ಮಾಮಿ ಮರ್ಮಲ ಬತ್ತದ ಕುಲ್ದೇರು ಅಕ್ಲಿಗೆ ದಾದ ಬಂಗ ಐನು ಕೇಂದು ವಿಚಾರ ಮಲ್ತದು ಅಕ್ಲೇನು ಒಟ್ಟು ಮಲ್ತದು ಆ ಸಂಸಾರ ದುಮ್ಮದಲಕನೆ ಒಂಜಿ ಸರಾಗವಾದ ಪೋಪಿನ ಒಂಜಿ ಕೆಲ್ ಕಾರ್ಯಕ್ರಮನೇ ಈ ಅಂಕುಡೊಂಕು ಕಾರ್ಯಕ್ರಮ ಬಂದಲೆ. ಇನಿ ನಮ್ಮ ಸ್ಟುಡಿಯೋಡು 4 ಜನ ಗಣ್ಯರು ಕುಲ್ದೇರು. ಗಣ್ಯರು ಪಂಡ ಪೆಟ್ಟು ಮಲ್ತು ಕುಲ್ದಿನ ಅಕ್ಲು ಅಕ್ಲನ ಫ್ಯಾಮಿಲಿದೊಳಗೆ ಗಲಾಟೆ, ಮಾಮಿ ಮರ್ಮಲ್ಲ ಗಲಾಟೆ, ಮಗೆಲ್ಲ ಮನೆ ಪೂಜೆ ಬೊಕ್ಕ ಪೆತ ಪೆತ ಆತೇರು ಅವು ಅವು ಇಂದು ಬೊಕ್ಕ ನಮ್ಮ ವಿಚಾರ ಮಲ್ಪುಗ ಪ್ರಶ್ನೆ ಹಿಡಿಗೆ ಆಂಡೆ ಇತ್ತೆ ಮೂಲು ಬೋನೆಕ್ಕ ಬಾರಿ ಗರ್ದದ ಬುರ್ದು ಬಿರ್ದದ ಬಂಜವು ಬಾರಿ ಗತ್ತದ ಬಂಜವು ಬೋನೆಕ್ಕ. ನಮಸ್ಕಾರ, ಎಲ್ಲರಿಗೂ ಸ್ವಾಗತ. ಅರ್ನ ಮಗೆ ವಿಠಲಣ್ಣಿ. ನಮಸ್ಕಾರ ವಿಠಲರೇ. ನಮಸ್ಕಾರ. ಒಂಚೂರು ಲೇಟ್ ಆಪ್ನ ಅರ್ಪಣ್ಣಗ ಐನು ನಮ್ಮ ಸಮಾಧಾನೋಡು ಕೇನ್ಗ ಆಂಡೆ ವಿಠಲಣ್ಣನ ಕಾಶ ಬಡದಿ ಧರ್ಮಪತ್ನಿ ಮೂಲು ಲಕ್ಷ್ಮೀಬಾಯಿ. ಲಕ್ಷ್ಮೀಬಾಯಿ ನೊಟ್ಟು ಒಂಜಿ ಪೋಷಕ ಅದು ಒಂಜಿ ಅಂಜೋ ಬೈದೇರು ಮುಚ್ಚುಬಾಯಿ ಸಚ್ಚುಬಾಯಿ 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 ಬಣ್ಣ ಒರ್ತಿ ಪೊಣ್ಣು ಬರ್ರೆ ಬಲ್ಲಿ ಬನ್ನಗ ಒಂಜಿ ಆಧಾರ ಉಪ್ಪಾಡು ಬಂದು ಬೈದಿರಿ ಬಂದು ಲೇಟ್ ದಿಕ್ಲ್ದಾಲ ಐನು ಬೇತದಾಲ ಎನ್ನುಚ್ಚಿ ಬಾರಿ ಮಲ್ಲ ಜನ ಆರ್ಲ ಸಚ್ಚಿಂದ ಸಚ್ಚುಬಾಯಿ ಆತ ಸಚ್ಚುಬಾಯಿ ಮಲ್ಲ ಜನ ಒಂಜಿ 380 ಬೀಡದಂಗಡಿ ಉಂಡು ಓಲ್ ಓವರ್ ಕರ್ನಾಟಕ ರೀ ಪಾಂದಂಗಡಿ ಉಂಡು. ಅಂಚಾದ ಲಕ್ಷ್ಮೀಬಾಯಿ ಇತ್ತೆ ಸಂಸಾರ ಒಂಜಿ ಮಾಮಿ ಪಂಡ ಒಂಜಿ ಅಪ್ಪನ ಸ್ಥಾನ ಮಾಮಿ ಕೊರ್ಪನ ಮಂದತ್ತೆ ಬಲ್ಲೆ ಭವನಕ ಸತ್ಯ. ಸತ್ಯ. ಒಂಜಿ ಅಪ್ಪನ ಸ್ಥಾನ ಬತ್ತಿನ ಮರ್ಮಲೆ ಒಂಜಿ ಮಗಲ್ಲೆಕ್ಕ ತೂಪಿನ ಒಂಜಿ ಬೇಲೆ ಅವು ಅಪ್ಪೆ ಮಲ್ಪೋಡು ಅಂದಾಯಿನ ಪಾತ್ರ ಮಾಮಿ ಮಲ್ಪೋಡು ಮಲ್ಪೋಡು. ಐಕ್ ಕಣ್ಣನ ಸಪೋರ್ಟ್ಲ ಬೋಡು ಬೋಡು. ಮರ್ಮಲೆಗ್ ಮಾಮಿ ಪಂಡ ಒಂಜಿ ಅಪ್ಪೆ ಅಂದತ್ತ ಅಪ್ಪೆ ಅಂದತ್ತ ಅಂದಮ್ಮ ಅಂದ್ ಅಪ್ಪೆ. ಯಾಪ್ಪಲ ಇತ್ತ ಪೋಯ್ಸರ್ತಿ ಮುರನ್ಲ ಮೆಗ್ದಿ ಬಲ್ನ ಗಲಾಟೆ ವಿಟಲರೆ ಇಡ ಬೈದಿನಿ ಮೆಗ್ದಿ ಬಲ್ನ ಗಲಾಟೆ ಐನ್ ಎತ್ತು ನಾಜು ಕುಡು ಪಂಡ ಜುಟ್ಟು ಜುಟ್ಟು ಪತ್ತೊಂದಿರಕ್ಲು ಮೇರೆ ಭವನಕ್ಕ ಕೇಂಡ್ ಬನ್ನಿ. ನಿಖಲೆ ಕನಿ ನಿಖಲ್ ಜುಟ್ಟು ಬದ್ದರಿ ಜಾತ ಈ ತೂತಾನೆ ಇಜ್ಜಿ. ಬೊಕಜ್ಜಿನ ಮೆಗ್ದಿ ಬಲ್ನ ಗಲಾಟೆ ಯಾನ ಐನ್ ಎಂಚಿನ ಮಲ್ತೆ ಪಂಡಾಗ ಪಲಿನೊಂಜಿ 5 ನಿಮಿಷ ಬೇತಲೆ ತೊಂಪಾಯೆ ಮೆಗ್ದಿನೊಂಜಿ 5 ನಿಮಿಷ ಬೇತಲೆ ತೊಂಪಾಯೆ ಅಕ್ಲು ಕೈಯ ಕೈಯ ಬತ್ತೊಂದು ಲಾಗೆಂದು ಲಾಗೆಂದು ಮುಲ್ತೊಂದು ಪೋಯಿ ಅವು ಎಂಕಲ್ ಅಂಕುಡು ಅಂಕುದ ಒಂಜಿ ಒಂಜಿ ಸ್ಪೆಷಲ್ ಅವು ಅವಿಂಚ ಅಕ್ಲೇನು ಆ ನಮ್ನೆ ಅನ್ ಪಂಡೆ ಅನು ಬಲ್ಯಮ್ಮ ಒಂಜೇ ಕರ್ಲಿಡ್ದು ಬೈದಿನಕ್ಲು ನಿಕಲು ಆ ಗಲಾಟೆ ಬುಡ್ಚಿ ಎಡ್ಡೆಡು ಉಪ್ಪಲೆ ಅಂತ ಪಂಡ ತೆಲ್ತಂದು ತೆಲ್ತಂದು ಪೋಯರು ಅವು ಎಂಕ್ಲೇ ಭಾರಿ ಸಮಾಧಾನ. ಬೆಟ್ಟ ವಿಷಯ ಅವು ಅಕ್ಲು ಮೆಗ್ದಿ ಬಲಿಗೆ ಪೋಯರು ಅಕ್ಲೇನು ಇಲ್ಲಡೆ ಮುಟ್ಟ ಬಿಡ್ದು ಬೈದೇರು ಮುಕುಲು ಶ್ರೀಕಾಂತ್ ಜಯರಾಜ್ ಮತ್ತು ಹೋದು ಅಕ್ಲೇನು ಇಲ್ಲಡೆ ಬಿಡ್ದು ಪುಣ್ಯ. ಜಾಗ್ರತೆ ಇಡವಲ್ಲ ಅದೇ. ಬಿಡ್ದು ಪುಣ್ಯವನ್ನು ಪೋಯೆರು. ಮತ್ತು ಜಾಗ್ರತೆ. ಅಂಚಿನ ಒಂಜಿ ಸುಂದರವಾದ ಕಾರ್ಯಕ್ರಮ ಈ ಅಂಕುಡೊಂಕು ಕಾರ್ಯಕ್ರಮ. ಭವನೇಕ ಇದು ಮದ್ಮೆ ಅದೇ ತೋರ್ಸಣ್ಣ ಹಿಂಗೆ ಹಚ್ಚ ವರ್ಷ ಅಂಡ್ ಮದ್ವೆ ಅದು 4 ವರ್ಷ ಅಂಡ್ ಈರೆಗ್ ಈರು ಈರ್ನ ಮದ್ಮೆ ಏರೆ ಬೋಡು ಈರ್ನ. ಅವು ಒಂದು ಪಾರತ ಅದು ನ್ಯಾಕೆ ಆತನ ನಿಜನಾ? ಪ್ರಾಯ ಜೀರೆಗ್ ಲಕ್ಷ್ಮಕ್ಕ ಹಾ, ಹಾ. ಭವನೇಕ ಮಗಕ್ಕೆ ಮದ್ವೆ ಅದೇ ತೋರ್ಸಣ್ಣ ಏತ್ ವರ್ಷ ಅಂಡೆ ಏತು ಪುರುಷನ್ ಲಕ್ಷ್ಮಿ ಎಂಚಿನೇ ವಿಠಲ್ ಇಲ್ಲ ಇರ ಯಾನೆ ಪಂಡದ ಅವಡು 9 ತಿಂಗಳು 11 ದಿನ ಇನಿಕ್ ಬಂದಲೆ ಲೆಕ್ಕ ತುಲೆ ಪ್ರೀತಿ ಜನ ಲೆಕ್ಕ ದೀಪಲ್ಲ ಅಲ್ಲಿ ದೇವರೇ ಉಂಡು ಮಕ್ಕಳು ಉಲೈಡ್ ಅವೇ ಬಾಂಧವ್ಯ ಉಂಡು ಅವೇ ಪ್ರೀತಿ ಉಂಡು 9 ತಿಂಗಳು 11 ದಿನ 11 ದಿನ ಉಂಟು. ಒಂಬ ತಿಂಗಳು ಪತ್ತೊಂಜಿ ನೊಟ್ಟು ಒಂಜೇ ಇಲ್ಲಲು ಮಾಮಿನ ಮಾಮಿಲ ಮರ್ಮಲ್ಲ ನಿಕ್ಲು ಜೊತೆ ಬರಲು ಅಂತಾರೆ. ಅದು ಒಟ್ಟಿಗಿತ್ತಾರೆ ಪ್ರೀತಿಡು. ಅಂಚೆ ಬನ್ನಿ. ಬದುಕೊಂದಿತ್ತಾರೆ. ಇತ್ತ ಪೋದೆ ದಿನ ಅಂಡು ಒಂದು ಓಟ. ಏಳ್ ದಿನ. ಅಪ್ಪೆಲ್ಲ ಆಡ್ಬೋದು. ಏಳ್ ದಿನ. ಏಳು ದಿನ ಅಂಡ ಆ ಮೋನೆಡು ಬೇನೆ ಗೊತ್ತಾಪುಣ ಆ ಪೊಣ್ಣು ಪೊಣ್ಣು ವಾಲೆದ ಎಂಕ ಅವು ಸಾಧಾರಣ ಅಂದಾಜಾಂಡ ಅವು ಬೇನೆ ಜಸ್ಟ್ ಮುಂಕದ ಕೊಡಿ ಹಿಡ್ದು ಕಣ್ಣು ಇಟ್ಟಿಟ್ಟು ಏನು ತುಯ್ಯಾನು ವಾಶ್ ಮಲ್ತೆ ಅಲ್ಲಿ. 7 ದಿನ ಅಂಡ ಆತ 7 ದಿನ ಟು ಕಂಡನಿ ವಿಠಲನ್ ಎನ್ನಿಜ. ಐಟ್ ಎನ್ನುನ ದಾದ ಆರು ಏಳು ದಿನ ಇಲ್ಲ ಬರೊಂದು ಇತ್ತೀರ್. ಪೋತಾನೆ. ಉಲ್ಲಲ ಇಜ್ಜಲ ತುಯ್ಯರೆ ಪೋತೀನಿ. ಇದನ್ನ ಮೈ ಕಾಪಲ್ಲ, ಮೈ ಕಾಪಲ್ಲ. 7 ದಿನ ಪೋತಾನ? 7 ದಿನ ಅಲ್ಲ ಪೋತಿ. ಎನ್ನ ಮರ್ಯಾದೆ ಪುನಃ ತಂದಿ ನಾಚಿಕೆಟ್ನೆ എന്നವೇ. ತುಯರ ಬಂದ್ಲೆ. ದೇವರೇ. ಅಂದು ಪುರ ಆ ಕನೆಕ್ಷನ್ಸ್ ತುಲೆಗ ಎಲ್ಲೆಲ್ಲಿ ಬಿಟ್ಟಲು ಪುರ ಏತ್ತು ಶೋಕು ಮಲ್ತೇರಾಗಲಿ ದಯಬನ್ನಗ. ಸಂಸಾರ ಸಂಸಾರ ಬಂಡ ಒಂಜಿ ಎಲ್ಲೆಲ್ಲಿಯ ಗಲಾಟೆಲು ಲಡಾಯಿ ನ್ಯಾಯ ಆಪಿನವು ಸಹಜ ಬಂದಲೆ. ಐಕ್ಯ ಮನ್ಪಣಿ ಸಂಸಾರ ಬಂಡ ಒಂಜಿ ಸಾಗರವು. ಈ ಸಾಗರ ಬಂಡದಾದ ಕಡಲ್ ಕಡಲ್ಡ್ ಅಲೆಕುಲು ಬರಂದೆ ಒಪ್ಪ. ಕೆಲವು ಎಲ್ಲೆಲ್ಲಿ ಅಲೆಕುಲು ಇಂಚ ಫರತೊಂದು ಪೋಪ, ಕೆಲವು ಮಲಮಲ್ಲ ಅಲೆಕುಲು ಇಂಚ ಲಾಗನ್ ಲಾಗನ್ ಪೋಪ. ಈ ಮಲ್ಲ ಅಲೆಕುಲು ನಮ್ಮ ಸಂಸಾರ ಜೊತೆ ಬೊಕ ಬಂದಲೆ ನಮ್ಮ ಎಮಕ್ಲೆ ಪನ್ಪಣಿ ನಮ್ಮ ಎದುರಿಸಾರ ಕಲ್ಪೋಡು. ಆ ಮಲ್ಲ ಅಲೆಕ್ಲ ಕಡಲ್ದ ಅಲೆಕ್ಲ ತಿಗಲೆ ಕೊರ್ಪುನ ಸಾಮರ್ಥ್ಯ ಪೋಡು ದಾನ ಅನ್ಪರ್ ಭಾವನೆಕ. ಅಲೆಕ್ಕೆ ತಿಗಲೆ ಮರಲೆಂಕ್ ಅಂದ್ರೆ ಯಾನ್ ಮಾಮಿ ಇಂಚಿನಾನು ಬಂದೆ ಅಲ್ಲೇ ಸಾಬೀತು ಬಂದು ಕೊರು. ಇಂಜಿನ ಹೆಂಗೆ ಮಾತಾ ಇಡೀ ಇಡೀ ಅಪವಾದ ಬೈದ ನಂಗೆ. ಮಾಮಿ ದುರ್ದುಂಡಿಗೆ, ಮಾಮಿ ಜೋರ್ಲಾಲ್ಗೆ, ಮಾಮಿ ಅಂಚೆಗೆ ಇಂಚಗೆ ಎತ್ತು ನಂಗೆ ನಿಂದ್ರೆ ಬುರುಜಿಯ ಹಿಂಗೆ ಅಪವಾದ ಬೈದನೆ. I ಸರಿ ಬಂದು ಕೊರು. ಮಾಮಿ ಎಂಚಿನಾಲು ಏಜ್ ಎಡ್ಡಂಚಿನಾಲು ಅಲ್ಲಿ ಎತ್ತು ಮೋಕೆ ಮಲ್ಪೆ ಎತ್ತು ಪ್ರೀತಿ ಮಲ್ಪೆ ಅವು ಬನ್ನಿ. ಆ, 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 ಬಾರಿ ಬಾರಿ ಎಡ್ಡಾತಿ ನೀರ್ನ ಅಂಚನ ಮರ್ಮಲ ಆತ್ಲ ಜೋರ್ದಾಲ ಬೈದಿ ನೀರ್ನ ಇಲ್ಲಡೆ. ಬಾರಿ ಎಡ್ಡಂಚಿನಾಲು. ಎಂಕಲ ಗೊತ್ತು ಜನಕ್ಲು ತೂಪೆರತ ಯಾಲ ಪನ್ಪೇನ ಸತ್ಯದಾದ. ಯಾಲ ಪನ್ಪೇನ ಸತ್ಯದಾದ? ಮಾಮಿ ಮರ್ಮಲದಾಲ ಮಾತೆ ಎದಕ್ಕಿಡ್ಲ ಮರ್ಮಲ ಜೋರೊಂದು ಬಂದು ಬರ್ಪು. ಈ ಪಾತ್ರದಲ್ಲಿ ಮಾಮ್. ಇಂಚ ma'am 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 ಇಡೀ ಇಡೀ. ಸಂಸಾರಡು ಸರಿಗಮ ಬರ್ಪುಣಿ ಸಾಮಾನ್ಯ ಒಂದು ಮಾತ ಮಾಮೂಲಿ ಬಂದಲ್ಲ. ನಿಖಲ್ ಗಡಿಬಿಡಿ వచ్చి ಏರ್ಲ ಅವೇ ಹಲೋ ಒಂದು ಇತ್ತಿನ ನೀವು ಅವು ಮಾತ ಇಲ್ಲೆಲ್ಲ ಉಂಡು ಎಲ್ಲರ ಮನೆಯ ದೋಸೆ ತೂತೆ. ಪೂರ ದೋಸೆ ಎಲ್ಲ ತೂತಾರ. ತೂ ತೂತೆ ತೂತೆ ಬಂಡ ಪೊಟೆಟೊ ಅಂಚ ಅಂಚ ಅದು ಪುನಗ ಸಂಸಾರಡು ಬಂಗ ಕಷ್ಟ ಸುಖ ಕಷ್ಟ ಮಾತ ಬರ್ಪುಂಡು. ಸಚಿವಾಯ್, what is a am I right? Yeah yeah. ಹಾಂ, ಬರ್ಪುಂಡು. ಅಂಚ ಅದು ಪುನಗ ನಮ್ಮ ಚೀಪೆಲ್ಲ ತಿನ್ನೋಡು, ಕೈಪೆಲ್ಲ ಪಟ್ಟೋಡು. ಕೈಪೈನ ಪಟ್ಟದ ಕೈಪೈ ಇತ್ತಿನ ಬೈದೀನಿ ನಾನು. ಈ ಕೈಪೈನ ಇತ್ಯರ್ಥ ಬಂದು ಕೊಡಿ ಅಂಕಿ ಪುರಂದರಾಸ ಈಯನ ಫ್ಯಾಮಿಲಿ ಎನ್ನ ಕುಟುಂಬದ ಇತ್ಯರ್ಥ ಬಂದು ಕೊರಡು ಮಾತಾಡ ಬೇಡಲುಂಡು. ಫ್ಯಾಮಿಲಿ ದೂರೋಡು ಎನ್ನ ಅಮ್ಮೇರ್ ಕಂಡನೇನ. ನೀನು ಕಂಡನೆ ಮಣ್ಣು ಪಾಡು ಮಾರ ವಿಷಯ ಬಂದು ಬೇಗ ಇತ್ಯರ್ಥ ಬಂದು ಕೊಡಿ ಅಂಕಿ. ಬಂದಲೇ. ನಿಂಗೆ ಅಪವಾದ ಬೈತೀನಿ ಮಗ. ಬೇರೆ ನಾನು ಹಾಗೆಲ್ಲ ನಿಜವಾಗ್ಲು. ಮಾಮ್. ಮಾಮ್ ಅಲ್ಪ ಅಲ್ಪ ಬಾ ಮಾಡೋದು ಮಾಮ್ ಬಾಮ್ ಬಾ ಮಾಡೋದು ನಾಚಿಕೆಟ್ನಿ ಎಬೆ. ಅರಗಿದಾಗಿ ನೆರ್ಪುನು ಇತ್ತ ಅರಗಿದಾಗಿ ನೆರ್ಪುನು ಮನ್ಪುನು ಯಾನ್ ಎಂಕೆ ಎಣ್ಣೆ ದುಡ್ಡು ಕಂಡನೆ ನೆರವಲ್ಲಿ. ಓಹೋ ಬನಗ ಬಾರಿ ಬಲ ಪತಿವ್ರತ ಶಿರೋಮಣಿ. ಅಂದು ಅತ್ತು ನೇರ್ ಬನ್ನಿತ್ತೆ. ಬಕ ಬಾರಿ ಎಡ್ಡೆ ಇದ್ದೀರಲ್ಲ. ಮಾಮಿ ಇಲ್ಲಗ ಪೋಯಿ ಗುಡ್ಲೆ ಮಾಮಿ ಬನ್ನೇನು ಪೂರ ಕೇನೋಡು ಮರ್ಮಲ್ ಮೂಲಡಿ ಸೇರುಡುಂದ ಅಂಚ ದಾಲೆಜ್ಜಿ ಯಾನ್ ಒಂಜಿ ತಪ್ಪು ಮಲ್ದಿಜ್ಜಿ. ಎಂಕಿ ನೀತ್ಯರ್ಥ ಅವಡು ಜನಕುಲು ತೂವೊಂದುಲ್ಲೇರು ಮಾತೆರ್ಗ್ಲ ಮರ್ಮಲ್ ಪಾಪದಾಲ ಬೈದಿನಾಲೆ ಮಾಮಿ ಎಂಚ ತೂತೆರ್ನ ಇನಿ ಗೊತ್ತಾವಡು ಎಂಕ್. ಏನ್ ಈ ಬಾರಿ ಎಡ್ಡೆ ಅಂತೀರಲ್ಲ. ಅತ್ತಡು. ಬತ್ತಿಲಕ ನಾನು ಮಾನ ಮಂಡೆ ಅಲ್ಪ ಅಲ್ಪ ಬಾಂಬ್ ಪಾಡ್ನು ಬ್ಯಾಮ್ ಬಾಂಬ್ ಪಾಡ್ನು ಒಟ್ಟಾರೆ ಇಂಕ್ ಎನ್ನ ತಪ್ಪತ್ತಂದು எனக்கு ಸಾಬೀತಾವು. ಎಂಕ್ಲಾತೆ. ಸಾರ್ವಜನಿಕರಿಗೆ ಗೊತ್ತಾವಡು. ಎಂಕ್ಲಾತೆ. ಹಾ. ಎಂಕ್ಲ ಎನ್ನ ತಪ್ಪತ್ತು ಯಾನು ಎಡ್ಡೆ ಪುಂಡು ಬಂದು ಸಾಬೀತಾವಡು ಐಕೋಸ್ಕರ ಬೈದಿನಿ. ಹಾ. ಅತ್ತಿ ನೀ ಇತನೆ ಟೈರ್ನ ನೊಟ್ಟಿಗೆ ತೋರ್ ತಿಂಗಳು ಒಂಜಿ ತಿನ್ನಲಾರ್ನೆ ಎದುರು ಯಾನ್ ಪಾತಿರ್ದುಂಡ ಪೊಕ್ಕಡೆ ಮೂಲ ಬತ್ತದ ಇನ್ನೊಂದು ಬರಾಬರ ಬೈದಿ ಪೆರತ. ಹಲೋ. ಗೋಡ ಒಂದು ಎಂಕ್. ನದಿ, ಓ. ಅಡ ಅನ್ಯ ಜೀವಿಡ ಇಂಜ ಬಾತಿರು ಆ ಏರ್ದೆ ಬಾತರ್ರೆ. ತೀರು ಎಂಕ್ ಪಾತಿರ್ರೆ. ನಿಕ್ಕ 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 ತೀರು ನಾನು ಎಂಕ್ಲ ತೀರುದೆ. ಆ? ಯಾನ್ ಭವಾನಿ ಇದೆ ಯಾನ್ ಭವಾನಿ. ಗೊತ್ತು ನೆಂಕ್. ಬಕ? ತುಯತ ಅವ್ರ ಮತ್ತೆ ಗೊಲರ್ ತಿಂಚಿ. ಆ. ನಾನೇ ಗೊತ್ತಿದ್ದಂದೆ ಇಡ ಇತ್ಯರ್ಥಕ್ಕೆ ಬೈದಿನಿ ಇತ್ಯರ್ಥ ಯಾರಿಗೂ ತೀರ್ಪತಿ ಕೊಡ ತೂಕ. ತೀರ್ಪು ತೀರ್ಪು ದಿಕ್ಕದ ಬಿಡುವೆ ನಾನು. ಆ. ಬಿಡುವೆ ನಾನು. ಎಂಕ್ ತಾನೆ ನಾಲ ಇಜ್ಜ ಎಂಕ್ಲ ತೀರ್ನು ಪಾತಿರ್ರೆಗ್. ನಿನ್ನ ನಾಲೈನ್ ತಾನೆ ಬಲ್ಪ ತೂಳ ಕುದುರೆ. ದಾದ ಮಲ್ಪರು. ಲಕ್ಷ್ಮಿ. ದಾದೆ ವಿಠಲ್. ಬೋಡು ದಾಯೆ ನಮ್ಮ ಹಣೆ ಬರೋನು ನಮ್ಮ ಕುಡ್ಲದಕ್ಲಿಗೆ ಮಾರ್ನು. ಮಾರ್ ಮಾರ್ದ ಆತ್ರ ತನ್ನಿ ನನ್ನ ಯಾನಲಿಗೆ ನನ್ನ ದಾದ ಮಲ್ಪನು. ಬೊರ್ದು ಬಿಡು. ಏತು ಬಿಡು. ವಿಠಲ್ ಈರ್ ಎಂಕತ್ತು ಈರ್ನ ಅಪ್ಪೆಗೆ ಬಲ್ಲೆ. ಏರು. ಈರ್ನ ಅಪ್ಪೆಗೆ ಆ, ಬಲ್ಲೆ. ಎಂಕೆ ಸಾವು ಬರ್ಪಿದೆ. ಮಗ, ಈ ರಂಚಿನ ನೀನು ಯಾರು ಅಪ್ಪೆದೆ ಯಾರು ಅಪ್ಪೆದೆ ಎಂಗೆ ಬರ್ಬರಿ. ಯಾರು ಬಡಿದಿತ್ತ? ಯಾರು ಅಪ್ಪೆ. ಮಾಮ್. ನಮ್ಮ ಬಾಬುಗೂ ತೂಗೋರ್ ಮತ್ತೆ ಮಂಡೆ ಸಬದ ಅಂತೀನಿ ಮರ್ಯಾದೆ ಪೆರನ್ನ. ಬಂದಲೆ ಗಡಿಬಿಡಿ ಆವಚಿ ಒಂದು ಮಾತ ಇಲ್ಲಲ್ಲ ಉಪ್ಪುಂಡು. ಎಂಗಿತ್ಯಾಸ ಅವಡು ಯಾನ್ ಎನ್ನ ತಪ್ಪು ಜೀವನ ಸಾಬೀತಾವಡು, ಸಾರ್ವಜನಿಕರಿಗೆ ಗೊತ್ತಾವಡು, ಎಂಕ ಆತ್ಮ ಕೊಡಿ. ಆ ಇಂದೆ ಯಾನ್ ಪನ್ಪುಣ ಕೇಳ್ನೆ, ಆರ್ನ ಮನಸ್ಸು ಇತ್ತೆಲ್ಲ ಉಂಡು ಯಾನ್ ತಪ್ಪಿತಾಸ್ತೆ ಅಂದ್ ಪಂಡ ಯಾನ್ ಎರಡು ಮಸ್ತ್ ದೂರೊಂದು ಬೈದ ನೆನ್ನಿದ್ದೇರು. ಯಾನ್ ಒಂಜಿ ತಪ್ಪುಲ ಮನ್ಪಂದ್ರೆ ಪಾಪದ ಒಂಜಿ ಪೊಣ್ಣು ಬೋಡ ನಿನ್ನ ಇತ್ತೆರ್ ತಾಪುಣತ ಗೊತ್ತಾಪುಣ ಮಾತೆರ್ಗ್ಲ. ಲಕ್ಷ್ಮಿ ಬುಡು. ದಾದೆ ವಿಠಲ್? ಬುಡು. ಓ ದೇವರೇ, ಸೇಲೆ ನಿನ್ನ ಮಗ ಸೇಲನೆ. ಇದು ಇರ್ನ ಪೊಪ್ಪ ಇಟ್ಟು. ಎನ್ನ ಪಪ್ಪ ಪೊಲೀಸ್ ಅತಿ. ನಿನ್ನ ಪಪ್ಪ ಪೊಲೀಸ್, ಎನ್ನ ಎನ್ನ ಪಪ್ಪ ತಹಸೀಲ್ದಾರ್, ತಹಸೀಲ್ದಾರ್ ನಮ್ಮೆ ಬಾಲೆ. ನಿನ್ನ ಅಜ್ಜಿ ಮಗ ತಹಸೀಲ್ದಾರ್ ಮಗ ಬ್ಯಾಂಡ್ ವಾದ್ಯೋಡು ಮಾತ ಕುದುರೆಡ್ ಪೋಂತಿನ ಜನ ಅಂಚಿನ ಗಣ್ಯ ವ್ಯಕ್ತಿ ಕುದುರೆಡ್ ಕುದುರೆಡ್ ಪೋಂತಿನ. ಅಂದಪ್ಪ ಎನ್ನಂಬೆರ್ಲ ಅಂಚೆನೆ ಗಣ್ಯ ವ್ಯಕ್ತಿ ಆರ್ ಬೋದಿತೀನಿ ಆನೆದ ಮಿತ್ತಡು. ಇಂಚಿನ ದೇವೇಂದ್ರ ನಾನು ನಿಂತು ಬೇರೆ. ದಾಯಿ ಕುದುರೆ ಆನೆ ಮುಲ್ದನೆ ಸರ್ಕಸ್ ಉಂಡ ಬುರ್ದು ಬುಡ್ಲಿ. ಮಾತ ಆನೆ ಕುದುರೆ ಆಡ ಈ ಒಯ್ಟು ಪೊಪ್ಪ. ಯಾನು ಇಟ್ಟು ಬೋಡು. ಈ ಪಂಜಿ ನಡೀತು ಪೋ ಉಂಡತ್ತ. ಓ ಒಂಟೆ ಏರಿಗೆ ಪಂಜಿ ಬನ್ನಿ. ಒಂಟೆ, ನಿತ್ಯ ಬಂದಿದೆ, ನಿತ್ಯ ಮಾಡಿ ಕುದುರೆ. ಕೇಂಡ ಎಂಕ್ ಮಕ್ಕರ್ ಮಣ್ಣದ ಪಂಜಿನ್ ಪಂಜಿನ ಮಕ್ಕರ್ ಮಲ್ಪೊಚ್ಚಿ. ಅದಾನೆ. ಪಂಜಿ ಪಂಡ ವರಾಹ ರೂಪಂ. ಓಹೋ. ವರಾಹ ರೂಪಂ ದೇವರೇ, ಕಕ್ಕೆ. ಶಿವ ಸಂಭೂತಂ. ಈ ಪ್ರೇತ ಕುದುರೆ ಪ್ರೇತ ಈ ಪ್ರೇತ. ಎದುರೆದುರು ಏತ್ ಪಾತೆರು ಅರಿ. ಏ, ಈ ಈ ಬಾರಿ ಬಾಕಿ ಇರ್ತಾನ ಅದಾನೆ. ದಾಯಿ ಕಾಂತಾರದ ಪದ್ಯನ್ ಮೂಲ್ ಪಂಡದು ಕೊರಪೆ ಸೊರಟು ನಾಚಿಕೆಟ್ಟವಾರು. ಕೊರಪೆ? ಐಕಾಯಿನ ಐನ್ ಮಾನ್ಯತೆ ಉಂಟು. ಒಂಜಿ ಅಂತರ್ಕಲಹ ಒಂಜಿ ಬಾಹ್ಯ ಪ್ರಪಂಚಗೂ ಆ ಬೇನೆನು ನಿಂಗದಲ ಆ ಆ ಗಲಾಟೆ ಮಲ್ತದು ಅಕ್ಲು ಅಕ್ಲನ ಬೇನೆನು ಪನ್ಪಿನ ರೀತಿ ಎಂಕ್ ಬಾರಿ ಇಷ್ಟ. ಆನೆ ಬತ್ತನು ಕುದುರೆ ಬತ್ತನು ಪಂಜಿ ವೈದನು ಐತೆ ರೇಟ್. ಆಮೇಲೆ ಅನ್ಯ ಜೀವಿ ಕುಲ್ದು ಮನಿ ಪೂಜೆ ಜನ. ಈ ಮೇಟ್ ತೂಪೆ. ಭವನಿಕ ಕುಲ್ದೇರು ಸಾಧಾರಣದ ಪಂಜೆ ಹೊತ್ತು ಕಾರ್ಬಾರ್ದ ಪಂಜೆ. ಅಂಚ ಪೆನ್. ಕಾರ್ಬಾರ್ ಬಂಡ ಒಂಜಿ ನಿಜವಾದ ನಿಕ್ಲೆಗ್ ಬಾಹ್ಯ ಪ್ರಪಂಚಗೂ ನಿಕ್ಲೆಗ್ ತೂನಗ ಬಂದುಲೆ ಒಂಜಿ ಪಂಜೋಲೆಕ ತೋಜು ನಿಕ್ಲೆಗ್ ಅಂಜು. ಇಂಚಿ ಸಾಬಾತಿರ್ನಿಯ. ಅಂಜವನ ಸಾಮರ್ಥ್ಯದ ಒಂಜಿ ವ್ಯಕ್ತಿತ್ವ ಉಂಡ ಆ ಪಂಜೋಡ. ಅಂಚ ಪೆನ್. ಪಿಲಿಬೈಲಿ ಅಮ್ಮನ ಕಲೆಕ ಪಿರೋಡು ರಾವಕೆಟ್ ಕತ್ತಿದಿ ಒಂದು ತಿರುಗುನ ಪಂಜೋವಾರ್ ಅರ್ನ ಕಂಡದ ನಡುಟು ಪೋಪಿನ ಯಾನವರ ಪೋಯಿನ ಪಗ ತೂತೇನ್ ಏಪ ತೂತೇನ ಏಪಂದು. ಹೊರ ಕಲ್ವೇರು ಬನ್ನಗಗೆ ಅರ್ನ ಏರ ಪಂಡಿರಲ್ಪ ಊರುಡು ಕಲ್ವೇರು ಬನ್ನಗ 16 ಗಂಟೆ ರಾತ್ರಿಗೆ ಕಚ್ಚ ಪಾಡ್ದು ತಲ್ವಾರ್ ಬೀಜ ಅದನ್ನ ಪಂಜೋ ಮೇರತ್ತ. ಅವು ಬಿಜಾಪುರದ ಗೌಡಿರ್ ಕೊಟ್ಟುವ ತೊಂಬು ಅಂತೀನಿ. ಓಡಿ ಪಂದಿ ನೈಟ್ ಬೇಲಾಕ ನೈಟ್ ಸೈಟ್ the ಬೇಲಾಕ್ಲಿ. ಪಂಡ ರಾಂಗ್ ಕನೆಕ್ಷನ್ ಆತಿನ. ಇಂತಿ ಸಾಬಾತಿರ್ನಿ. ಬಂತಿನ. ಕಚ್ಚ ಕಾಟದ ಬತ್ತೀರಿ ಪ್ಯಾಂಟ್ ಮಾಡೋದು ಬತ್ತೀರಿ. ಸರಿ, ಸರಿ. ಮಾರ್ಲೇರ್ಲೆಕ. ಬಂದಲೆ ಯಾನು ಈತ ಸರ್ತಿ ಕುಲ್ದೆ ಈ ಕಾರ್ಯಕ್ರಮ ಅಂಕುಡು ಅಂಕುಡು ಅಂಡ ಇಂದು ನೆತ್ತಾದ ಕಾಮಿಡಿ ಅಂಕೆ ಆಪಲ ಅದು. ಕಾಮಿಡಿ ಅರೇಂಜ್ ಎಂಗ್ಲು ಜೋಕರ್ ನಕುಲ ಅಂದ್ರೆ ಜೋಕರ್ ನಕುಲ. ಅಂಚತ್ ಭಾವನೆ ಕದ. ಬಕ ನಿಕ್ ಅಭ್ಯಾಸ ಆತ ನಿಕ್. ಮಾಮ್. ಯಾನು ಮಾಮ್. ಎಂಚೆ ಬೇ. ದಾದಿ ಬೊಕ್ಕಡಿ ಜ್ವರದಲ್ಲ ಮನ್ಪು ಮಿತ್ತೆ ನಮ ಬೈದಿಂದ ನಮ್ಮೊಂಜಿ ಸಂಸಾರದ ಬೇನೆ. ಬೇನೇನು ಮಾಜಾರೆ ಬೈದಿನಿ ನಮ್ಮ ಅನೆ ಬರನು ದಾಯಿ ಮಾರನು ನಮ್ಮೊಲೈ ಆ ಬೇನೇನು ಮುರ್ದು ಪತೊಂದು ಪೋಯ್ ಡಿಸ್ಚಾರ್ಜ್ ಆಕ. ವಿಶೇಷ ಆದ್ರೆ ಆಸ್ಪತ್ರೆ ಅಡ್ಮಿಟ್ ಆದ ನಮ್ಮ ಅಲ್ಲವೇ ನಿಂಗೆ ಸ್ವಯಂ ಡಡ್ಡ ಮರೆ ನಮ್ಮ ಎಂಕ್ ಬೇನೆ ಒಂದು ಮಗ ಎಂಕ್ ಬೇನೆ ಒಂದು ನಮ್ಮ ನಮ್ಮ ಏತ್ ಮಲ್ಲ ಕಾಂತ ನಿಂಗೆ ಗೊತ್ತು ನಮ್ಮ. ಇರ್ನ ಕಾಂತಾನ್. ಎಂಚೆ ಎಂಚೆ. ಮಲ್ಲ. ಆ, ಅಂಚೆ ಬಣ್ಣ ಬಕ್ಕ. ಗೊತ್ತು ನಿಂಗೆ ನೈಕ್ ಮೂಲ್ ಬಗಲ್ ನಾಪುಣ ನಮ್ಮ ನಮ್ಮನೆ ಅಂಡರ್ಸ್ಟ್ಯಾಂಡ್ ಅಪ್ಪು ಅದೇ ದಾದ ಅನ್ಪಲ್ ಅನ್ನ ಅನ್ನ ಲಕ್ಷ್ಮಿ ಮೇರೆ. ಓ ದೇವಿ ಮಗ ಆತ್ ಕೊಡ್ತುಕೊಳ್ಳೊಂದು ಪಾತ್ರ ಈತ್ ವರ್ಷೋಡು ಅನ್ಯ ಜೀವಿ ಏರಿಂದ ಆಯ ಗೊತ್ತು ನಂಬೆ ಆಲ್ ಎನ್ನ ಪೋಡಿದು ಅಲ್ಲಿ ಸಪೋರ್ಟ್ ಲೆತ್ತೊಂದು ಬೈದಿನಿ ಅನ್ಯ ಜೀವಿನು ಏನಂದು ಗೊತ್ತು ಜಿನ ಅಂಕಲ ಲೆತ್ತೊಂದು ಬೈದಿನಿ ಸಪೋರ್ಟ್ಗು. ದಾದೆ ವಿಠಲ್? ಪಾಪ. ಮೇರೆ ಏರಂದು ಗೊತ್ತಾಯ್ತು ಇಜ್ಜಿ ಲಕ್ಷ್ಮಿ. ನಮ್ಮ ಮದಿಮೆದಾನಿ ನಮ್ಮ ಮದಿಮೆದ ಪೂರ ಅರೇಂಜ್ಮೆಂಟ್ ಮೇರತಿ. ಮೇರ. ಹಾ ಒಂದ್ ಗೆಂದಲಿ ಬೊಂಡ ರಪ್ಪಬಹುದು ಬೈಗಿಡ್ಬೋದು ಬತಾತೀನಿ ಮೇರ್ ಬೊಕ್ಕ ಕರಿಮಣಿ ಕರಿಮಣಿ ಇಜ್ಜಂದೆ ಅಣ್ಣತೆ ಅಲ್ಪ ಮೇರತೆ ಕೂಡ ಕರಿಮಣಿ ಬತಾತೀನಿ. ನಾನು ನಮಸ್ಕಾರ. ಅರೆ ಗುರ್ತತಿ ಕಿಜಿ ಅಂಚ. ಅಯ್ಯೋ ಸೇಲೇನೆ. ಸಾರಿ. ಪಾಪ ನಾಚಿಕೆಟ್ನಯ ಓ ದೇವಾ ತಕ್ಕೆ. ವಿಠಲ್. ಪಾಪ. ಕುಡಂಜಿ ಗೊತ್ತು ನೀರಿಗೆ. ಓಹೋ. ಇದೇ ಒಂಜಿ ನೆನಪುಂಡ ಫಸ್ಟ್ ನೈಟ್ ದಾನಿ ಜೈದ್ರ ನೆನಪುಂಡ. ಗುರ್ತು ದಾಯಿ ನೆಂಪು ಮನ್ಪುವ. ಛೇ ಅಂಚತ್ತೆ ಫಸ್ಟ್ ನೈಟ್ ಗೆ ನಮ್ಮ ಮಾಯ ಇಂಟರ್ನ್ಯಾಷನಲ್ ಒಂಜಿ ರೂಮ್ ಮಲ್ದಿತ್ತಾರೆ ಗೊತ್ತುಂಡ 15,000 ಕೊಡ್ದು ಆ ರೂಮ್ ನಮಕ್ಕೋಸ್ಕರ ಸ್ಪಾನ್ಸರ್ ಮಲ್ತೀನಿ ಏರ್ ಮೇರು ಮೇರ್ ಮೇರಾ ನಮಸ್ಕಾರ. ಎಂಚೈತನೆ ರೂಮ್? ರೂಮು ಏರೆ ಹೋಲು ಪುರ್ಸೋತಿತ್ತನು. ಫಸ್ಟ್ ನೈಟ್ ಆತಿ ಪೇರು ಬರ್ನಿ ಎತ್ತೀನಿ. ನಾನೊಂಜಿ ನಿಕ್ಲೆ ಫ್ರೆಂಡ್ಶಿಪ್ ಗೋಡ 18,000 ಕೊಡ್ದು ಆತು ಶೋಕದ ರೂಮ್ ಕೊಡ್ತೀನಿ ತೂತಿನಿಂಜ. ತೂತಿಜೆ ಎಂಕ್ ತೋಜಿದಿಜಿ ಮುಲೆಗ್ ಫ್ಯಾನ್ ತೋಜು ಅಂತುಂಡು ಎಂಕ್ ತಿರ್ಗೆರೆ ಪುರ್ಸೋತಿಜ್ಜಾನ್. ರಾಧ ಸೈಬರ್ ಮಗನ್ ಛೇ. ಕಾಂಡೆ ಲಕ್ಕದ ನಿಕ್ಲೆ ವಾಶ್ರೂಮ್ ಯೂಸ್ ಮಲ್ದಿನಿ ಅಂಜ. ಕಾಂಡೆ ಲಕ್ಕಿನಿ ಚಾ ಬರ್ನಿ ಕೂಡ ಇಲ್ಲಡೆಗೆ ಬತ್ತೀನಿ ಉಂತುದಿಜ ಅವನು. ಅಂಚ ಹ್ಮ್ ಹ್ಮ್ ತುಯರತ್ತ ವ್ಯತ್ಯಾಸಲು ಬರ್ಪುಂಡು. ಆ ವ್ಯತ್ಯಾಸಲು ಬತ್ತಂಡಲ ಅಕಲ್ನ ಮನಸ್ಸದ ಉಲಯದ ಅರ್ವದ ಬಾಕಿಲು ಓಪನ್ ಅಮ್ಮ. ಇಂಚಿನ ಮೀನು ಬರ್ತಾರ ಬೇರಂಡ. ಹೃದಯದ ಆ ಒಂದು ಆ ಕಂಪನ ಕಂಪನ ಕರ್ಮ ನಿನ್ನ. ಆ ಕಣ್ಣನಿ ಬುಡದಿನ ಆ ಕಂಪನ, ಆ ಮನಸ್ಸದ ಭಾವನೆ, ಆ ಮಿಡಿತ ಮೂಲು ತೋಜುಡು ಎಂಕ್ ತೋಜುಡು ಮಗ ಅಕ್ಲೆ ತೋಜು ಮುಕ್ಲೆ ಮತ್ತು ತೋಜುನ ಅಂದ್ ಹೆಂಗೆ ಗೊತ್ತಿ ಹೆಂಗೆ ತೋಜುನ ಆ ಮಿಡಿತ ಅಲ್ಲ. ವಿಷ್ಣುವರ್ಧನ್ ಭಾವನೆಕ ಹೊಂಬಿಸಿಲು ಸಿನಿಮಾಡು ಆರತಿಗೊಂಜಿ ಪದ್ಯ ಪಂಡೇರು ನೆನ್ಪುಂಡೇರು. ಮಿಡಿಯುವ ಹೃದಯಗಳೆರಡು ಮಿಡಿತದ ರಾಗವು ಒಂದೇ, ಮಿಡಿಯುವ ಕಣ್ಣಂಚಿನ ಸಂಚು ಎಂದು ಒಂದೇ. ವೀವ ಮೀನ್ ಮಿಡಿತದ ಸಂಗೀತ. ಎಂಚಿನ ನಿನ್ನ ಆರ್ಕೆಸ್ಟ್ರಾ ನಮ್ಮನ್ನು ಮರೆ ಒಂಜಿ ಪಂಡೇರಂದು ಸಪೋರ್ಟ್ ಮಂತೀನಿ. ಸಪೋರ್ಟ್ ಕರ್ಮ ನಿನ್ನ. ಯಾನ್ ಬೇನೆ ಬಿದ್ದಾಡಿ ಮಿಡಿಯೊಂದಿಲ್ಲ ಆನ ಜೀವ ವೀಣೆ ಮೀಡಿನು. ಆರು ಬಂಡಿಜ ಆರು ಬಂಡಿರಂದು ಆಯ್ ಆಯ್ ಪನೊಂದು ಇಪ್ಪಮೆ ಆಯ್ ನಿನ್ನ ಟೈಮ್ ಬಿಟ್ಟು ಸುರುಮಲ್ತಿ ಪನಿಯರ್ ಪದ್ಯ ಇತ್ತೆತ್ತ ಇತ್ತದೇ ಎತ್ತು ಏಪ ಸುರುಮಲ್ತಿ ಮಾತಿಟ್ಲು ಯಾರ ಪದ್ಯ. ವಿಷಯ ವರ್ಕ ಹಾ ಬರ್ಕನ ಅಂದ. ಬಂದ್ಲೆ ಹಿರಿಯಕ್ಲು ಒಂಜಿ ಪಂತೇರು ಇತ್ತ ಈ ಪೊಣ್ಣು ಉಚಿತ ಕೊರ್ಪುನ ಒಂಜಿ ಕ್ರಮ ಉಂಡತ ಮೊಲೆ. ಅಂದ. ಮೊಲೆ. ಲಕ್ಷ್ಮಿ. ಬಿಚ್ಚುಬಾಯಿ. ಬಿಚ್ಚು ಬೈ. ಲಕ್ಷ್ಮೀಬಾಯಿ. ಲಕ್ಷ್ಮೀಬಾಯಿ ಪೊಣ್ಣು ಉಚಿತ ಕೊರ್ನಾಗ ಹಿರಿಯಕ್ಲು ಒಂಜಿ ಪೊಣ್ಣನ ಕಣ್ಣನಿಲ್ಲಡ ಕಡ ಪೊಣ್ಣಗ ಒಂಜಿ ಪಾತೆರ ಪನ್ಪೇರು. ಎನ್ನ ಬಾಲೆನ್ ಇಂಚ ಸಾಂಕದೆ ಅಂಚ ಸಾಂಕದೆ ಮಿತ್ತು ದಿನ ಕಕ್ಕೆ ಕೊನವು ತಿತ್ತು ದಿನ ನಾಯಿ ಕೊನವು. ನೀನು ನಾಯಕ ನೋಡು. ಅವ್ ನಾಯಿ ಕೊನವು ಪಿಜಿನ್ ಕೊನವು. ಪಿಜಿನ್ ಕೊನವು ಮಿತ್ತು ದಿನ ಪಿಜಿನ್ ಕೊನವು ಆ? ಪಿಜಿನ ತಾವು ತಬುರು ಮಲ್ಲ ಬಾಬಾ. ನೇ. ಪಿಜಿನತ್ತು. ಸುರುಕೆ ಅನ್ಪೇನೆ ಹಾ. ಎನ್ನ ಬಗ್ಗೆ ಯಾನ್ ಈರಡ ಪಾತೆನ ಆರ್ ಉಸ್ಕು ದಮ್ಮದ ಪೆರಲ್ಲಿ. ದಂಬಳೆ ಪರ ಪರ ಈ ಇಯರ್ದೆ ಈ ಇಯರ್ದೆ ಯಾನ್ ಮಾಮಿದೆ. ಈನ ಮಗನ ಬೊಡೆದಿಯೇ ಯಾನು, ಈ ಯಾರ್ ಬೊಡೆದಿ, ಮಗ? ನಿನ್ನ ತುಂಬ ಬೆದ್ದುತ್ತೀನಿ ಯಾನ್ ಯಾನು, ಯಾನ್ ಮಗೆ, ಯಾನ್ ಮಗೆ. ಮದುವೆ ಬಗ್ಗೆ ಎನ್ನ ಕಂಡನೆ ತಾರು. ಬೊಡೆ ಬೆದ್ದ ಕಂಡನೆ ನಿನ್ನ ಮಗೆ. ಹಾ. ಲಕ್ಷ್ಮಿ ಲಕ್ಷ್ಮಿ. ದಾದೆ ಬಿಟ್ಟ. ನಿಕ್ಕಲ ಭಾಷೆ. ಅಪ್ಪ ನಿಂಕ್ ಭಾಷೆ ನಿಂಕ್ ಭಾಷೆ. ಮತ್ತು ದಾಯಿ. ಹಾ ಪಕ್ಕ ಹಾ ಗೊತ್ತಾಪ ನಿಂಗೆ ನಿನ್ನ. ಬಂದ್ಲೆ ಇದು ಪೂರ ಎಡ್ಡೆ ಕಾಮಿಡಿ. ಕಾಮಿಡಿ ಸೀನ್. ಕಾಮಿಡಿ ಗೊತ್ತಾವ್ ಗೊತ್ತಾವ್ ಕಾಮಿಡಿ ಆತ. ಅಂಚತ್ತ ಅಂಚತ್ತ. ಬಕ ಬಕ. ಪನೇರ ಪೋಯಿನಿ ಅವಾಗ ಒಂಜಿ ತೂಯರ ನಿಕ್ಲೆ ಕಾಮಿಡಿ ಲೆಕ್ಕ ತೋಜು ಆಂಡ ಒಂದು ಭವನಕ್ಕನ ಉಲಾಯ್ದ ಬೇನೆ. ಬೇನೆ ನನ್ನ ಬೇನೆ ಏಡ ಬರ್ಬಿರಿ ಯಾನು ನಿನ್ನದು ಬರುಚ್ಚ ಬಂದು. ಇಂಚ ಆಯ್ನೆಟ್ ಇನ್ನು ಇಡೆ ಬತ್ತಿನೆಟ್ ಇಂಕ್ಲೆಗ್ ಕೈಪೆ ಪೋಪಿನ ತೋಜು. ಕೈಪು. ಆ ಕೈಪೆ ಕರದ ಪೋಪಿನ ತೋಜು ಮೂಲು ತುಲೆಗೆ ಮನಸ್ಸು ದನ ಒಂತೆ ಪಡ್ತಾನಾಗ ಶುದ್ಧ ಆಪುಂಡು. ಇಂಚಿನ ಶುದ್ಧ ಆಪುನ. ದಾಲ ಅಪ್ಪುಜಿ ಬೊಕ್ಕುಬಾಯಿ ಬೊಕ್ಕುಬಾಯಿ. ಲಕ್ಷ್ಮೀಬಾಯಿ ಲಕ್ಷ್ಮೀಬಾಯಿ. ಪಲ್ಲೆ. ಈ ಮದುವೆ ಅದು ಇರು ಇಲ್ಲಡೆ ಬನ್ನಾಗ ಈ ಇಲ್ಲಡೆ ಬನ್ನಾಗ ಎಂಚೆತ್ತನ ವಾತಾವರಣ? ಓ ಪಂಡ ವಾತಾವರಣ ಪಂಡ ಎಂಕಲ ಮದ್ಮೆ ಆತಿನ ಟೈಮು ಬರ್ಸದ ಟೈಮು. ಎಡ್ಡೆ ಟೈಮು. ಅಂದವೇ ಬರ್ಸದ ಟೈಮ್ ಉಂಡು ಮದ್ಮೆ ಆಯ್ನಿ ಮೋಸ್ಟ್ಲಿ ಡೇಟ್. ಪೂರ ಮರಿಯೆಲ್ಲ ನಾಡ್ದು ಮದ್ಮೆ ಆಪಿ ದಾದನ ಒಂಜಿ ಅಂದ್. ಪಂಡ ಬರ್ಸದ ಟೈಮ್ ಉಂಡು ಪೂರ ಮನಸ್ಸು ಪೂರ ಶಾಂತ ಆಯ್ತಾವ ಅದು ಪುಂಡತೆ ಐಕ್. ಸಿಡಿಲು ಬರ್ಸ ಹಾಕನಾಗ. ಎಂಕಲ ಮದ್ಮೆದ ಡೇಟ್ ಮೋಸ್ಟ್ಲಿ ಮೇ ಮೇ 16 ಅಲ್ಲ. ಕಣ್ಣನ ಯುವಪ್ಪ ಗೊತ್ತೆ ಆಡಕ್ಕೆ ಆಮೇಲೆ ಹಾಲ್ ಬುಕ್ ಮಾಡ್ತಿದ್ದೀನ. ಎಂಕ್ಲೆಗ್ ಹಾಲ್ ಹೆಲ್ಪಿಂಗ್ ಮತ್ತ ಆರು ಎಡ್ಡೆ ಜನ ಅಪಾರ್ತೇನು ವಚ್ಚಿ. ಹಾ ಅಂಚೆ ಉಂಡತೆ ಮದ್ಮೆ ಮೇ 14ಕ್ಕೆ ಮದ್ಮೆ ಅನ್ನತೆ ಆನಿಲ ಜೋರು ಬರ್ಸಾನೆ ಸತ್ಯ ಬರೋಣ ಏನನ್ನು ಪೊನ್ನು ಚಿತ್ತು ಕೊರ್ನ ಯಾನ್ ಮಸ್ತ್ ಬುಲ್ತದೆ ಅಂಡ್ ಏರಿಗಳ ಗೊತ್ತಾತಿಜ್ಜಿ. ಬರ್ಸದ ಬರ್ಸೋಡು ಚಂಡಿ ಅದಿತ್ತೆ. ಅಂಚ. ಚಂಡಿಯ ಪೂರ ಫುಲ್ ಚಂಡಿ. ಫುಲ್ ಚಂಡಿ ಬೊಕ್ಕ ಅನೆ ಕಣ್ಣನ ಇಲ್ಲಾಗ ಪೋಯತೆ ಇಲ್ಲಾಗ ಪೋಯಿನ ಸುರು ಸುರುಕು ಮಸ್ತ್ ಖುಷಿ ಆನ್ ಮಾತ್ರ ಒಂಜಿ ಆಜಿ ತಿಂಗಳು ಮುಟ್ಟೆ ಎಂಕ್ ಮಸ್ತ್ ಖುಷಿ ಇಟ್ಟಿತ್ತೆ ಆನ್ ಬೊಕ್ಕ ಬೊಕ್ಕ ಸುರು ಆಂಡತೆ. ಇಂಚಿನ ದೇವಸ್ಥಾನ ಉಮ್ರ ಪೋಪಿನ. ದೇವಸ್ಥಾನ ಮಾತ್ರ ಪೋಪಿನ ಅವು ಒಂಜಿ ಬಾರಿ ಈ ಚಿಕ್ಕಮ್ಮನ ಮಗನ ಮತ್ತೊಂದು ಪೋಪಿನ ಎರಡು ಜನ ಏರಣ್ಣ ಒಂಜಿ ಎಲ್ಲೆ ಬಾಲಿನ ಮತ್ತೊಂದು. ಅಂದ್. ಅಂದ ಹ್ಞೂ ಆವಡ್ ಬೇತೆ ಓಡೆ ಮಾತ ಪೋಯರ್ ಬಕ್ಕ ಹನಿಮೂನ್ ಓಡೆ ಪೋಯರ್. ಪಂಡ ಎಂಕ್ಲ ಹನಿಮೂನ್ಗು ನಾವು ಹನಿಮೂನ್ಗೆ ಎಲ್ಲಿ ಹೋಗಿದ್ದು? ನಾಗರಹೊಳೆ ಹೋದದ್ದಲ್ಲ? ಹಾ, ನಾಗರಹೊಳೆ. ಕಂಡನಿ ಜೋಪುಲ್ಲಿ ಹನಿಮೂನ್ಗೂ ಆನೊಟ್ಟಿಗೆ. ದಾದ ಗೊತ್ತುಂಡಿ, ಎಂಕ್ಲಿಗೆ ಅಲ್ಪ ನಾಗರಹೊಳೆ ರೆಸಾರ್ಟ್ ಬುಕ್ ಮಲ್ತೀನಿ ಮೇರ್. ಪಂಡ ಅಲ್ಪ ತೂದು ಈ ದಿನ ತಾನಿ ಬರೋಡು ಪೂರ ಬುಕ್ ಮಲ್ಬೋಡತೆ, ಮೇರ್ ಮಲ್ತೀನಿ. ಅತ್ತ ಹಾಗೆ ಕುಟುಂಬ ಸಂಸಾರ ಬೇತಿಯರ್ಲ ಇಜ್ಜಿಯರ ಹಾಗೆ ಹಾಲ್ ಬುಕ್ ಮಲ್ಪುನಲ್ಲ ಒಂಟೆ ಇಂಚಿನ. ಮಾಮ್ ಎಡ್ಡೆ ಜನ ನಿಂಗೆ ಗೊತ್ತುಂಡತ್ತ. ಏ ದಯೆ ನಂಜಿಗಾಡುವ. ಈ ಪನ್ ಲಕ್ಷ್ಮೀಬಾಯಿ. ನಾಗರಹೊಳೆಗೆ ಪೋಯತೆ ಆನಿ ಲಂಚನಿ ಮಸ್ತ್ ಖುಷಿ ಇಡಿತ್ತ ಎಂಕ್ಲು. ಪಂಡ ಎಂಕ್ಲು ಪೋತಿನ ಟೈಮ್ ಲಂಚನಿ, ಎಂಕ್ಲು ಪೋತಿನ ಟೈಮ್ ಉಡೆ ಪ್ರಾಣಿಲು ಪೂರ ಬಿದೈ ವೈದ. ಪೂರವಾಯ್ತು. ಎಂಕ್ಲು ಪೋ ತಂದೆ ವೈದಿನ ದಾದ ಬೊಕೊಂಜಿ ಯೋಗವು ಅವೇ ಯೋಗನೆ. ಬೊಕ ಒಂಟೆ ಉಂಡದೆ, ಒಂಟೆ ನೀನು ಕೈ ತರಡ್ತೋತೆ ಇಂಚ. ಏರಿ ಬನ್ನಿ ಅಲ್ಲಿ. ಒಂಟೆ ನಾಗರಹೊಳೆತ ಕೈ ತಳ್ಳಿ ಜಸ್ಟ್ ಪಾಸ್. ಪೋಂದಿತ್ತು. ಬೊಕ ದಾದ ಬಣ್ಣ ಆನೆ ಎಂಕ್ಲ ಜೀಪದ ಬರೀಟೆ ನಿಂಚ ಪಾಸ್ ಐನಿ. ಆನೆ ಸೊಂಡಿಲ್ ಇರ್ತದೆ ಇಂಕಿಂಚ ಆಶೀರ್ವಾದ ಮಾಡಿದ್ರು. பொண்ணுக்கு ರಪ್ಪ ಮಂಡೆ ಕೈ ದೀಪಿ ನಾವು ಒಂದು ಸೊಂಡಿಲಿಂಚ ದೀಪ ರಪ್ಪ. ಖುಷಿ ಆಂಡ ಪೂರ. ಮಂಗೆ ಎಂದು ಬರತುತ್ತರ ಸಿಂಹ ತಿಕ್ಕಜ? ಇತ್ತಂಡು, ಮಾತ ಪ್ರಾಣಿಲೆಲ್ಲ ತುಯ್ಯ. ಕುದುಕೆ ಇತ್ತನ್, ಕುದುಕೆಲ್ಲ ಇತ್ತಂಡಿ. ಹಾ, ಕುದುಕೆಲ್ಲ ಇತ್ತನ್ ಅಲ್ಪ. ಏನೇ ಕೈ ತುಚ್ಚಿ ಬಂದಿ? ಅಲ್ಪ ಇತ್ತನದು ಪನ್ನಿ ತುಲೆ. ನಾಗರಹೊಳೆ. ಏನೇ ತುಚ್ಚಿ ಬಂದಿ ಅಲ್ಲಿ? ನಾಗರಹೊಳೆ ಕುದುಕೆ ಇತ್ತನು. ಹಾ, ಇತ್ತನ್. ತಾತಿ ವಿಠಲ್ ಮಂಗ. ಓ, ಒಂಜಿ ಪಂಡ್ರೆ ಬರ್ತದೆ ನೆನಪಂತಿನಿಗೆ. Thanks ಅವೇ ಆರು ವರ ನೆನಪಂದು ವಿಷಯ ಬಣ್ಣ ಮಂಗನ ದಾದ ಗೊತ್ತುಂಡೆ. ಒಂಜಿ ಮಂಗೆ ಎಂಗಲ ಬೆರಿ ಉಡ ನಿಜ್ಜಿ. ಪಂಡ ಯಾನ್ ಬ್ಯಾಗ್ ದೀದಿತ್ತೇನ, ಬ್ಯಾಗ್ ಮತ್ತೊಂದು ಮಂಗೆ ಬೆಳ್ತೀನಿ ಎಂಕ ಬಲಿ ಬೇರೆ ಪಂಡ. ಅಣ್ಣಗಾಯ್ದ ಪರಂದಿಗಿರ್ನು ಅದು. ಹಾ, ಅಂಚ ಎಂಕ ಬಲಿ ಬೇರೆ ఒక ಪಾಪ ರೈತ ಬೆರಿಯ ಪೋದು ಬ್ಯಾಕನ್ ಪತ ತೇರು. ಇಲ್ಲ, ಮಂಗೇನೆ. ಬ್ಯಾಗ್ ಬ್ಯಾಗ್ ಮಲ್ಲ ಮಂಗೇನ ಸಾಧಾರಣದ? ಸಾಧಾರಣ ಪೊಣ್ಣು. ಒಣ್ಣು ಮಂಗೇನು? ಓ, ಅಂಚಾದವು ಬೆರಿ ಬರ್ತಾರೆ ರಪ್ಪದಿಕ್ಕೆ. ನೀ ಪೊಣ್ಣ ನೆಟ್ಟು ಮಾತ್ರ ಆಣ್ ತಿಕ್ಕು ಅಂಚ ರಪ್ಪ ಮಾಡುವ. ಅಂಚೆ ಅಂಬೆ ಪುರಂದರ ಬಿಟ್ಟಲ್ಲ ಅಂಚೆ ಎನ್ನಲ್ಲ ಹನಿಮೂನ್ ಬಾರಿ ಗರ್ದ ಆತನಿಯ. ಇಂಗು ಕೆಮ್ಮಂಟು ಉಂಡು. ಇವಳೆ. ಕೆಮ್ಮಂಟು. ಪಕ್ಷಿಧಾಮ ಮೈಸೂರು. ಮೈಸೂರ್ದ, ಮೈಸೂರ್ದ ಅವು ಎಲ್ಲಿ ಪಂಡ್ರೆ ಮರತೀನಿ. ಮೈಸೂರಿಗೆ ಹೋದಿತ್ತ ಪಕ್ಷಿಧಾಮ ಮಸ್ತ್ ಪೊರ್ಲ ಅಲ್ಪ ತೂಪಿನ ಪುರ. ಪಕ್ಷಿಧಾಮ ಪೋದನಗ ದಾದ ವಿಷಯ ಅಲ್ಪ ಇಂಗ್ಲು ತೂಪ ಮಾರೇರೆ ಏತೇತ ನಮೂನೆದ ಪಕ್ಷಿಲು ಪೂರ ಅಡಿ. ದೇಶ ವಿದೇಶದ ಒಲ್ತು ಒಲ್ತು ಆಸ್ಟ್ರೇಲಿಯಾ. ಒಲ್ತೊಲ್ತ. ನನಗೆ ಅದೇ ಒಂದು ವಿಶೇಷ ಆಗುದು ಎಂತ ಗೊತ್ತುಂಟಾ? ಅಲ್ಲಿಗೆ ಎಲ್ಲೆಲ್ಲಿಂದ ಪಕ್ಷಿಗಳೆಲ್ಲ ಬರುದು. ಆಸ್ಟ್ರೇಲಿಯಾದಿಂದ, ನ್ಯೂಜಿಲ್ಯಾಂಡ್ ಇಂದ, ಜಿಂಬಾಬ್ವೆಯಿಂದ ಎಲ್ಲ ಹಕ್ಕಿಗಳು ಆ ಟೈಮಲ್ಲಿ ಅಲ್ಲಿಗೆ ಬರುದು. ಹಾ. ಆ ಟೈಮಲ್ಲಿ ಬಂದು ಎಂತ? ಅಲ್ಲಿ ಮೊಟ್ಟೆ ಇಡುದು. ಅಲ್ಲಿ ಮೊಟ್ಟೆ ಇಟ್ಟು ವಾಪಸ್ ಅದರ ದೇಶಕ್ಕೆ ಅದು ಹೋಗುತ್ತೆ. ಮತ್ತೆ ಮೊಟ್ಟೆ ಎಂತ ಮಾಡ್ತಾರೆ? ಮೊಟ್ಟೆಯನ್ನು ಆಮ್ಲೆಟ್ ಮಾಡೋದು, ಮತ್ತೆ ಎಂತ ಮಾಡೋದು? ಐನು ಮತ್ತೆ ಫನ್ ಪೇರ ಮಾಡಿದೆ ಓ ಎಂಕಲ್ ಒಂಜಿ ಇತ್ತೆ ಅರ್ಥ ಮಲ್ಪ ಪುಣ್ಯ ಆತು. ಎನ್ನ ಮನಸ್ಸ ಬೇನೆ ಏರ್ಕೇನು ಏರಿಯಾ ನೀವು ಆಮ್ಲೆಟ್ ಬಂತು ಒಂದು ಕುಲ್ಲು ಬರುತ್ತೆ ಏಪೊಡ್ದು ಇಂಚ. ಭವನಕ ಬರ್ಪೆ. ಏಪ ಬರ್ಪಿನಿ? ಯಾನ್ ಮೂಲ ಒಂಚೂರು ವಾರ್ಮ್ ಅಪ್ ಮಾಡ್ತದ ಬಕ್ಕ ಇರ್ನಡೆ ಬರ್ಪೆ ಬಕ್ಕ ಆತ ಸೆನ್ಸ್ ಎಂಕಿಜ್ಜ. ವಿಠಲ್ ಮಾತ್ರೆಗೆ ತೊಂದರ. ಅಲ್ಲಿ ಅಲ್ಲಿ ಇತ್ತೆ ನೆನಪ ಹಿಂದೆ ಮಾತ್ರ. ಅಂದ್ ರಡ್ಡು ಉಂಟು. ರಟ್ಲಗೆ ತೊಂದರೆ ಆತೆ. ರಡ್ಲ ಒಂದೇ ತೊಂದರೆ. ಸಿರಪ್ ಬರ್ತಾರೆ. ಸಿರಪು ಗುತ್ತೆ. ದಾಗ್. ಪರ್ತ. I like it, I like it. Dear ಸರಿ ಮಾಮಿಗಳ ಮರ್ಮಲಗಳಿಗೆ ಏತ್ ಲಡಾಯಿತ್ನ ಕಣ್ಣಿನ ಬಿಡಿದಿನ ಒಂಜಿ ಅನ್ಯೋನ್ಯತೆ ಪ್ರೀತಿ ವಾತ್ಸಲ್ಯತಲೆ. Yes, yes, I really like the husband and wife relationship is ಇಂಕ ಅವು ಖುಷಿ ಆಯ್ತು. ದಯ ಬನ್ನಾಗ ಆ ಉಲಾಯಿದ ಒಂಜಿ ಭಾವನೆದ ಆ ಬಾಕಿಲು ಓಪನ್ ಒಂದುಂಡು ಎಕ್ಲಾಂತಿ ದೊಡ ಬಡ ಹಾಕೊಂದುಂಡು ಆ ಬಾಕಿಲು ತೂಕ ಒಂದು ಮೆರ್ನ ಬಾರಿ ಕ್ಲೋಸಾ. ಅರ್ನವಣ್ಣ ಮಸ್ತ್ ದಯಪಡಿ ಎಂಕ್ಲು ಎಲ್ಲಿ ಆಡ್ದು ಯಾನು ಮಸ್ತ್ ಎಲ್ಲಿ ಎತ್ತೆ ಮೇರೆ ಅನ್ನ ಚೂರ್ ಮಲ್ಲ ಅಣ್ಣ ಒಟ್ಟುಗು ಬೊಬ್ಬುದು ಬಲ ತಿನ್ನಕ್ಲು ಒಟ್ಟೊಟ್ಟುಗು ಇಲ್ಲ ಕೈತಲ್ ಕೈತಲ್. ಕೈತಲ್. ಹತ್ರ ಹತ್ರ ನಿರೆಕರೆ ಸರ್ ನಾವು. ನಿರೆಕರೆ, ಹೌದು, ಒಂದು ಅಡ್ಡ ಗೋಡೆ ದರೆ ಅದೇ, ಆದ್ರೆ ನಮ್ಗೆ ಆಚೆ ಕಾಣ್ತದೆ. ಈಗ ಮೊದಲು ನಿಂತ್ರೆ ನಿಮ್ಮ ಮನೆ ಕಾಣ್ತದೆ. ಹೌದು, ಮೊದಲು ಕಾಣ್ತಿರ್ಲಿಲ್ಲ, ಇಣುಕಬೇಕಿತ್ತು. ನಿಲ್ಕಿದ್ರೆ ಈಗ ಸಿಗ್ತದೆ. ನಿಲ್ಕಿದೆ, ಹೌದು. ಈಗ ಈಗ ಕಾಣ್ತದೆ. ನಿಲ್ಕಿದ್ರೆ ನಿಮ್ಮ ಅಲ್ಲಿ ಮಂಡೆ ಕಾಣ್ತದೆ. ಮಂಡೆ ಕಾಣ್ತದೆ. ಹಾಗೆ. ಬೊಕ ಇನ್ನು ಚೂರ್ ಲಾಗಿಡ್ನೇ ಅಕ್ಲೆ ಇಲ್ಲದ ಜಾಲಿಗೆ. ಬರಲಾಗಿನ ಜಾಲ. ಜಾಲಿಗೆ. ಐಡ್ಬೇಕು ಲೈಫ್ ಅಂತೆ. ಚೂರ್ ಅಂಚ ಪಂಡ ಎಲ್ಲಿಯ ಪುನಗನೆ ಮಸ್ತ್ ಕ್ಯಾರ್ ಮಂತದ ನಾನು ಒಂಜಿ ತೂಂದಿತ್ತೇರು. ಪಂಡ ಶಾಲೆಗ್ ಯಾನ್ ಪೋನಗಲ ಅಡ್ಡ ಒಂಜಿ ಸ್ಕೂಟರ್ ಇತ್ತು. ಇತ್ತ ಪೂರ ನೆನಪು ಬಂದುಂಡು ಪಂಪೆ. ಪನಡಪ್ಪ ಸವಿ ಸವಿ ನೆನಪು, ಸಾವಿರ ನೆನಪು. ಪಂಡ ಅರಡೊಂಜಿ ಸ್ಕೂಟರ್ ಇತ್ತು. ಸ್ಕೂಟ್ರಲ್ಲಿ ಕರ್ಕೊಂಡು ಹೋಗ್ತಾರೆ ಕಾಲೇಜಿಗೆ. ಶಾಲೆ ಹಿಡ್ದು ಶುರು. ಕಾಲೇಜಿಗೆಲ್ಲ ಬಿಟ್ಟು ಬರ್ತಿದ್ದೀರಾ? ಶಾಲೆಗ್ಲಾರೆ ಕಾಲೇಜ್ ಪೋನ ಕಾಲೇಜ್ ಸಮೇತ ಆರೇಲೆ ತುಂಬ ಅಂತೀನಿ ನಾನು. ಚಿಕ್ಕ ಇರುವಾಗ ನಾವು ಆಟ ಆಡ್ತಿದ್ದೇವೆ ಸರ್ ಜೊತೆಯಲ್ಲಿ. ಹೌದು ಹೌದು. ಯಾವುದೆಲ್ಲ ಆಟ ಆಡಿದ್ರಿ? ನಾವು ಲಗೋರಿ ಎಲ್ಲಿ ಆಡ್ತಿದ್ದೆ ಲಕ್ಷ್ಮಿ ಅದು? ಲಗೋರಿ ಅದು ಲಿಗೋರಿ ಸೋಜರ ಅಂಗಳದಲ್ಲಿ ಆಡ್ತಿದ್ದದ್ದು. ಲಗೋರಿ ಆಡ್ತಿದ್ದೆ. ಹೌದು. ಮತ್ತೆ ಕೋಟೆಯಲ್ಲಿ ದನ ಕಾಯ ಉಂಟಾ ಅದು. ಕೋಟೆಯಲ್ಲಿ ದನ ಉಂಟಾ. ಮತ್ತೆ ಮರಕೋತಿ, ಮರಕೋತಿ ಆಡ್ತಿದ್ದೆ, ಮರಕೋತಿ. ಗೋನೆಕಲ್ ಗೋಬುದು ಪರವು. ಮರಕೋತಿ ಆಡ್ತಿದ್ದೆವು ಸರ್ ಮತ್ತೆ. ಮರಕೋತಿ. ಹೌದು. ಮತ್ತೆ ಉಪ್ಪು ಮುಟ್ಟೆ ಆಡ್ತಿದ್ದೆ. ಉಪ್ಪು ಮುಟ್ಟೆ ಮಾಡ್ತಿದ್ದೆ. ಉಪ್ಪು ಮುಟ್ಟೆ ಅಂದ್ರೆ ಬೆನ್ನಲ್ಲಿ ಹಾಕಿ ಏನನ್ನ ಅರ್ನ ಬೆರೆಟು ಮಾಡುದು, ಏನನ್ನ ಹರ್ಕೊಂಡು ಪೋಣು ಇಡೀ ಬಲಿ ಬರ್ಪುಣು ಕಂಡದ ಸುತ್ತ ಪೂರ ಬೈತ ಮುಟ್ಟೆಗೆ ಪೂರ. ಕುಟ್ಟಿ ಆಟ ತುಂಬ ಉಂಟ. ಇನ್ನುಂಟಾ ಪಂಡ ಗೊಬ್ಬರ ಮಸ್ತ್ ಗೊಬ್ಬುದ ಪಂಡ ಎಂಗ್ಲ ಗೊಬ್ಬಂದಿನ ಗೊಬ್ಬಿಜಿ ತಾರು ಪನ್ನಗ ನೆನಪಾಂಡು ಪೂರ ಪಂಡದು ಪೋಯಿನಿ ಪಂಡದ ಅದು ಅವೊಂಜಿ ಮೆಮೊರಿ ಮಸ್ತ್ ಲ್ಯಾಕತೆ ನಮ್ಮ ದುಂಬುದ ಪೂರ ಇತ್ತ ಕೂಡ ನಮ್ಮ ಕೈನೂರು ಗೊಬ್ಬರ ಆಪ್ನ ಇಜ್ಜಿ ಅಂಚೆ ಉಪ್ಪಡು ಬಂಡಲ ನಮ್ಮ ಕಿಪ್ಪರ ಆವುಜಾತೆ ಬೊಕ ಮೇರ್ ಲಂಚೆನೆ ನಾನು ಸತ್ಯ ಪನ್ಪೆ ಮೇರ್ ನಮ್ಮ ಗಿಟ್ಟಿ ಯಾನ್ ಮಸ್ತ್ ದೇವರಿಗೆ thanks ಪನೋಡು ಅಂದಪ್ಪ ತಾಯಿ ಪಂಡ ಗೊತ್ತುಂಡೆ ಏನೊಂಜಿ ಮಸ್ತ್ ಒಂಜಿ ಬಾಲೆದ ಲೆಕ್ಕ ಒಂಜಿ ತೂ ಒಂದು ಈತ್ನೇಟ ಬೈದಿನಾರ ಬೊಕ ಎನ್ನಲ ಅರ್ನಲ ದಾಲ ತಪ್ಪಿಯರ್ಲ ಎನ್ನು ಲೆಕ್ಕ ಎಂಕ್ಲು ಇಡ್ಡೆ ಮುಟ್ಟ ದಾಲ ಒಂಜಿ ಅರ್ನೆರ್ದಲ ಬೈಜಿ ಎನ್ನರ್ದಲ ಬೈಜಿ ಪಂಡ ಕೆಲವರು ಪಾತ್ರೆಗೂ ಪನ್ಪೇರು ಸದ್ಗುಣ ಸಂಪನ್ನೆ ಎಂದು ಅಂಡ್ ಅವು ಎಂಚ ಉಪ್ಪೇರ್ಂದ್ ಗೊತ್ತಿಜ್ಜಿ ಅಣ್ಣ ಯಾನ್ ಯಾನು ಎಕಡೆ ತೋನಾಗ ನೀವು ಮೋನೆ ಒಂಜಿ ದೈವಾಂಶ ಸಂಭೂತನ ಮೋನೆ ಅವು. ಸತ್ಯ ಇರು ಸತ್ಯನೇ ಪಂಡರು ಯಾನ್ ಕಣ್ಣಾರೆ ತೂತೆ ಅನುಭವಿಸಿದ ಅರ್ನೊಂಜಿ ಅನುಭವನ ಎಂಕ್ ಗೊತ್ತುಂಡು. ಸೊ ಒಂದಿನ ಯಾನ್ ಕಂಡನೆಲಡಲ ಪಂತೆ ಅರೆಗ್ ಅರ್ಥ ಆತುಂಡು. ಸೊ ಯಾನ್ಲಾರ್ಲ ಮಸ್ತ್ ಎಡರುಲ್ಲ ಸಂಶಯ ಮನ್ಪುನಕ್ಲೆ ನಾನಲ್ಲ ಅಂಚೆನೆ ತೂಂದುಲ್ಲೆರ್ ದಾದಾಲ್ ಇರೇಗ ಬನ್ನಿ. ಓಕೆ ಬಂದಲೆ ಯಾನು ಡೈರೆಕ್ಟ್ ಕೇನು ಯಾನು ಇತ್ತೆ ಮಾಮಿ ಮರ್ಮಲೆ ಗಲಾಟೆ ಆತನ ಭವನೇಕ ನೆತ್ತ ಆದಿದಾದ ಮೂಲದಾದ ಕಾರಣದಾದ ಕಾರಣ ಕೆಲ ಉಂಡು ಕಾಲ ಕಾರಣ ಉಂಡು. ಯಾನು ಪೊರ್ಲುದ ಸೀರೆ ತುತ್ತೆರಜ್ಜಿ ಪುಣ್ಯಾತ್ಮ ಅಲ್ಲ ಮಕ್ಕರಿ ಅಲ್ಲ ಈ ಪ್ರಯಾಣ ಈ ಸೀರೆ ಬೋಡ ಮೇರೆಗೆ ಮಕ್ಕರಲ್ಲ ಯಾರು ಸೀರೆ ತುತ್ತಂದ ಬಗ್ಗೆ ಲಂಗೋಡು ಪೈರ್ ಹಾಕೊಂಡ ಕಾಲಿಂಗ್ ಅಂದ್ರೆ ಏನ್ ಹೇಳ್ದ ಸತ್ಯ ಪನ್ಪೆ ಯಾನ್ ಈತ್ನೆಟ್ ಅಂಚಿನ ಒಂಜಿ ಪಾತ್ರೆ ಯಾನ್ ಪಂತಿಜಿ ಬೊಕ ಉಟಾರಣೆ ಮಲ್ತದ ಪನ್ಪುನಕ್ಲೆ ಇದೆಲ್ಲ ಕಮ್ಮಿಜ್ಜಿ ಅವೇನ್ ಪನ್ಪುನಕ್ಲೆ ಪನ್ನೊಂದೆ ಉಲ್ಲೇರಿ ಇಂಕದಲ್ಲ it ಮಿಂಕ್ ಪತ್ತುಜಿದಲ್ಲ. ಏನ್ ಹೇಳ್ದ? ಹಾ ವಿಠಲ್ ಈರೇ ಪಲ್ಲೆ ಒರಾಂಡಲ ಯಾನ್ ಯಾರಿಗೆ ದಾದಾಂಡಲ ತತ್ತದಾಂಡಲ ಇರ್ನೆದ್ರು ಪಂತೇನಾ? ಇಜ್ಜಿ. ಅಂದ ಸತ್ಯ ಪ್ರಮಾಣ ಸಾಕ್ಷಿ. ಅಲ್ಲೇ ಕ್ಲಿಯರ್. ಇಜ್ಜಿ ಹೊರ ಒಂಜಿ ಪಂತಲ್ಲ. ಬನ್ ಬನ್. ಇರ್ನ ಅಪ್ಪೆ ಇತ್ತೆಲ್ಲ ಎಂಚೊಲ್ಲೇರು ಕುದುರೆ ಕುದುರೆದೆಲ್ಲ ಕೊಲ್ಲೇರು ಒಂಜಿ ಪಂತತ್ತ. ಅಲ್ಲ ಅಂದ ಅಂದ ಕೇನ್ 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 ಕುದುರೆ ಅಂದ್ ಅಂದ್ ಯಾನ್ ಯಾನ್ ಪಂತೀನಿ ಅಂದ್ ಅದು ಎಂತ ಗೊತ್ತುಂಟು ವಿಷಯ? ಈಗ ಅವ್ರು ನೋಡ್ಲಿಕ್ಕೆ ಹೇಗಿದ್ದಾರೆ? ಚಂದ ಇದೆ, ತುಂಬಾ ಚಂದ ಇದ್ದಾನೆ. ಪ್ರಾಯ ಹೇಳ್ತದ ಅವ್ರಿಗೆ ಇಷ್ಟ ಆಯ್ತು ಅಂತ ಗೊತ್ತಾಗ್ತದ? ಯುವಕರಾಗಿಲ್ವಾ ಅವರು? ನೋಡ್ಲಿಕ್ಕೆ ಒಂದು ಚಂದ ಇದ್ದಾರೆ, ಒಂದು ಸೀರೆ ಉಟ್ರೆ ಅಂದವಾಗಿ ಕಾಣ್ತಾರೆ. ಅದಕ್ಕೆ ನಾವು ಹೇಳುದು ಒಂದು ಕುದುರೆ ಆಗಿದ್ದಾರೆ ಅಂತ ಹೇಳುದು. ಅಂದ, ಕುದುರೆ ನಾನು ಒಳ್ಳೆ ಮನಸ್ಸಿನಿಂದ ಹೇಳಿದದು. ಅಂದ ಕುದುರೆ ನಾನು ಯಾರು ಕುದುರೆನಾ ಬಲ ಎನ್ನ ಮಿತ್ತು ಕುಲ್ಲು ಆಸನ ಮಟ್ಟ ಹೋದ್ ಬರ್ಕ. ಹಾಸನ ಉದಯ್ ಕುಮಾರಸ್ವಾಮಿ ಅಂತೀಯರೆ ಓ ಮಂಗ ಆಸನ ಸಿಂಹಾಸನ ಅನ್ಪುನಿ ಅಡಬೆ. ಅಡೆಗೆ ಅಡೆ ಮುಟ್ಟ ಕೋಟೆ ಅಡೆ ಮುಟ್ಟ. ಅವು ಮತ್ತ ಬೋಡ ದಾಸರೆ. ಸರಿ. ಅವು ಸೈ ಬಿಡು. ಎಂಕಲ್ ಒಂಜಿ ಐದು ಬೊಕ್ಕ ಮೊಲ್ಲ ಕೋಂಗಿ ಒಂಜಿ ರಡ್ಡಮ್ಮ ಏತುಂಡಿ ಏತುಂಡಿ ಮಲ್ಲ ಎಂಗ್ಲ ಮಹಿಳಾ ಮಂಡಲದ ಒಂಜಿ ಗ್ಯಾಂಗ್ ಉಂಡು. ಪೆಟ್ಟದ ಗಲಾಟದ. ಅಯ್ಯೋ ದೇವರೇ. ರೌಡಿ ತಲವಾರ್ ಬತ್ತು. ತಲ್ವಾರ್ ಕರ್ಮ ನಿನ್ನ. ಮಹಿಳಾ ಮಂಡಲ ಎಂಗಲ್ಲ. ಓಹೋ ಹೋ. ಐಡೊಡ್ತಿ ರೂಪ ಬಂದು ನೋಡ್ತಿದ್ಲ ಎಕ್ಕುರ್ದಾಲ್ ಅಲ್ ಬಂಡಲ್ ಕಪ್ಪು ಅಂತ ಅಂದೆ ಟೂರು ಬಿದ್ದರ್ನಾಗ ನಮ್ಮ ಶಾರ್ಟ್ಸ್ ಪಾಡ್ದು ಪೋಯಿ ಶಾರ್ಟ್ಸ್ ಪಾಡ್ದು ಪೋಯಿ ಆಯ್ತಲ್ಲ ಮಕ್ಕದಲ್ಲ ಮಕ್ಕದಲ್ಲ ಅಲ್ಲ ನಾನೇ ಯಾ ತುಂಬು ಈ ತೆಲೆ ಶಾರ್ಟ್ಸ್ ಪಾಡ್ದು ಟೆನ್ನಿಸ್ ಕೊಬ್ಬಂತೆ ಟೆನ್ನಿಸ್ ಕೊಬ್ಬಂತೆ ಹಾ ನಾನೇ ಮಕ್ಕಳ ಬಂದ್ರೆ ಜಾಗಿರ್ತೆ ಪನ್ಬೆ ಯಾರಿಗಂತೆ ಪನ್ಬೆ ಟೆನ್ನಿಸ್ ಅಂದಿ ಹಾ. ಟೆನ್ನಿಸ್ ಟೆನ್ನಿಸ್ ಗೊಬ್ಬದು ಗೊಬ್ಬದು ನಮ್ಮೇರೇನು ಬಚ್ಚಾದು ಬಚ್ಚಾದು ಲಗಾಡಿ ಮಂತ್ ಬಿಡ್ದು ಕೆರ್ನಿ ಮೇರೆ. ಅಂಡೆ ಗೋಲ್ಫುಲ ಗೊಬ್ಬಂತಿ. ಹಾ ಹಾ ಬನ್ನಿ. ಗೋಲ್ಫ್ ಬಂಡ ಒಂಜಿ ಕಾಸ್ಟ್ಲಿ ಗೇಮ್. ಹಾ ಗೋಲ್ಫ್ ಬಾಲ್ಗ್ ಹಾಕೊಂದು ಹಾಕೊಂದು ಸಕಲೇಶ್ಪುರ ಮುಟ್ಟ ಪೋತೇರು ಮೇರೆ. ಬೊಕ್ಕದಾನೆ ಆಲ್ ತಿರ್ದು ಬಕ್ಕ ಬೀರವತ್ತೇರು they. ನೀರು ಹಾಕದಿನ ಪೆಟ್ಟಿಡು ಬಾಲ್ ಬಲ್ಲೆ ಪೋತುನು. ಮಕ್ಕ ಮೇರ್ ಕೋಲು ಬುಗೆಲ್ಡು ವಾಡ್ನಿ ಗೌರ್ಮೆಂಟ್ ಬಸ್ ಇಟ್ಟು ಬೀರವತ್ತೀನಿ. ಬಾಲ್ ಬಲ್ಲೆಡೆ. ಎಂಜಿನ ಬರ್ಲ ಮಾತಾಡ ಮಕ್ಕರೇನ. ಬೊಕ ಎಂಚಿನ ಮಕ್ಕರೇನ? ಉಂಡು ಮತ ಮೂಲ್ ಬೋಡ ನಮ ಬೈದಿನ್ ದಯಗ್ ನ್ಯಾಯದ ಬಗ್ಗೆ ಜನಸಾಮಾನ್ಯರಿಗೆ ಮುಟ್ಟಾಯರ ಬೈದಿನ್. ಮಂಡೆ ಸಂಬಂಧ ಶಾರ್ಟ್ಸ್ ಬಾರ್ದು ಟೆನ್ನಿಸ್ ಬಂತೆ ಟೆನ್ನಿಸ್ ಶಾರ್ಟ್ಸ್ ಶಾರ್ಟ್ಸ್ ಬಾರ್ದು ಇಲ್ಲ. It's common. Common shorts ಚಡ್ಡಿ ಬಾರ್ದು. ಆಯ್ತು ಸರ್ವೇ ಸಾಮಾನ್ಯ ಅಂತ ಬನ್ನಿ. ಅಂಚೆ ಬನ್ನ ಆ, ಅಂಚೆ. ಕಾಮನ್ ಕಾಮನ್ that's common thing. ಆತ್ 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 ಕಾರ್ಬಾರ್ ಬರ್ತೀರಲ್ಲ ಆತ್ ಕಾರ್ಬಾರ್ ಇಲ್ಲ ಗೊತ್ತಣಿಕ್ ಮಕ್ಕಳ ಒಬ್ಬ ಕುದುರೆ ಅವು ಸೈಯಡ್ ಬೇ ನಿನ್ನ ಪಂಡ್ರೆ ನಿಂಕ್ ಅಟಿಲ ಕೊನೆಗೆ ಮದ್ಮೇಲೆ ಬತ್ತಿನ ಸುರುಕ ಮೋಲು ಅಟಿಲ ಕೊನೆ ಬತ್ತ ಪೊಗ್ಗು ಜಲಿಯ ಅಟಿಲ ಕೊನೆ ಪೊಗ್ಗು ರೇಜಿ ಮಾರಿದಾಲು ಇಲ್ಲಡು ಚಿಕನ್ ಮಟನ್ ಫಿಶ್ ಈತ ಬಗ್ಗೆ ಐಟಮ್ ಅವಡಿಯ. ಅಗೇಲಿತ್ತಲ್ಲ. ಅಗಿಲ ತಿಂಗಳ ಕಾಂದ ಎಂಗ್ಲ ಇಲ್ಲ ತಬಗದ. ಆತೆ ಬಗೆ. ಒಂಜಿ ಮರ್ಮಲ್ ಬನ್ನಿ ಒಂಜಿ ಮಾಮಿಗೆ ಹೆಲ್ಪ್ ಮಲ್ಪೊಡ್ಚ ಹೆಲ್ಪ್ ಮಲ್ಪೊಡ ಬೊಡ್ಚ. ಕೊಡು ಕೊಡು ಕೊಡು. ಅದು ಅಟಿಲ ಕೊನೊಡು ಬರೋಡು. ಬರೋಡು. ದಾದ ಮಲ್ತೊಂದುಲಾರು ಇಂಜಿನ ಕತೆ ದಾದ ಇಂಜಿನ ಕೇನೋಡ ಬೊಡ್ಚ. ಕೊಡು, ಕೇನೋಡು. ಯಾನ್ ಈತ ಪೂರ ಮಲ್ಪುನಾಗ ಮೋನು ಒಂಜಿ ಮುಂಚಿನ ಅಂಚಿನ ಜೊತೆ ವಾಯಲ್ ಒಂಜಿ ಕೆಲಸ ಮಲ್ತಿದ್ದಲ್ಲ. ಒಂಜಿ ನಿಮಿಷ. ಹಾ. ಒಂಜಿ ನಿಮಿಷ. ಹಾ. ಯಾನ್ ಪೋಂತೆ ಸತ್ಯ ಪನ್ಪೆ ಯಾನು ಅಟಿಲ್ದ ಕೋಣೆಗೆಲ್ಲ ಪೋತೆ ಉಪಕಾರ ಎಲ್ಲ ಮಂತದೆ ಒಂಜಿ ತಿನ ವಿಷಯ ದಾದಂಡು ಯಾನು ಪಿದೈ ಉಲ್ಲೆ ಮೇರೆ ಅಟಿಲ್ದ ಕೋಣೆ ಎಂಕ ಪನ್ಪುನ ಕೇಂಡು. ದಾದಾಗೆ ಹಾಲ್ ದಾಯಗ ಉಲೈ ಬರ್ಪಲ ಒಂಜಿ ವಸ್ತು ದೀನವಲು ಉಪ್ಪುಜಿ ಪೂರ ಮಾಯ ಕಾಯಿಲೆಕ ಅಲ್ಲಿ ಮನೆ ಬಂದ ಕುಳ್ಳೊಲಿ ಪಿದೈ ಪನ್ಪುನ ಕೇಂಡು. ಓ ದೇವರೇ ಅಂಚೆ ಬಂತೇನ ಬೇ ಪಂತರಿ. ಅಂಚೆ ಗೊತ್ತಾಂಡ. ಪಂತರ ಲೇ ಬಂದಿನಿ. ಯಾನಿ ಕರ್ಮನಿನ್ನ ಏರ್ಸ ಬೋಟ್ ಪಂತರೀರು. ಏರ್ಸ ಬೋಟ್ ಮಾತೇರ್ನಿಯ ಐಕೆ ಯಾನ್ ಐಡ್ದು ಬೊಕ್ಕ ಪೋತಿಲ್ಲಂಚಿ ಆರಾರ್ನೇ ಎಂಚಿನ ಬೋಡೈನ್ ಮಂತಂದ ಅವಳು ಪೊಲೆತ ಯಾಂದೆ ಮಕ್ಕರ್ ಮಲ್ಪುನಿಯ ಅವು ಬುಡು ಮಕ್ಕರ್ ಗುಡಲ್ನ ಪಿರವಡು ಮಕ್ಕರ್ ಎಂಚ? ಪಿದ ಪಿದರ್ದು ಪೋನಗ ಕೂಲೆವನಿ ಎಂಚ ಆಮೆ ಈಮೆ ಎದುರು ಅನ್ಪ್ಲೆ ಮಕ್ಕರ ನಿನ್ನ ಅಥವಾ ಎಂಕ್ ತೋಜು ನಿಕ್ಕಿ ತೋಜಿಂದು ಕೇನಲ್ಡ ಕೇನು ಎಂಗಿನ ಕೇನ್ನಿ ಬೊಕ್ಕ ಅತ್ತು ಒಂಜಿ ಯಾನ್ ಇರಡೆ ಕೇನ್ವೆ ಯಾನ್ ಪಿರವಡ್ದು ಆನಮ್ನೆ ಮಲ್ಪೆಂದು ಇರಗೆಂಚ ಗೊತ್ತಾಯಿನಿ ಕನ್ನಡದಿತ್ತೆ ಕನ್ನಡದಿತ್ತೆ ಇಟ್ಟು ತೂವೊಂದುಲ್ಲೆ ಅವು ಗೊತ್ತುಂಡೆ ಕೇಂಜಿನ ಮಲ್ಪಂದು ಕನ್ನಡದಿತ್ತೆ ಹಾ ಏನು ಬುಡಿದ ಕತೆ ಅಂಜ? ಪಲ್ಲೆ ಲಕ್ಷ್ಮೀಬಾಯಿ ಇತ್ತ ಯಾರು ಪಂಡೇರತ್ತ ಯಾನ್ ಮೋನೆ ಪಿಂಟವೆ ಮೋನೆ ಪಿಂಟವೆ ಅಂದು ಇಂದೇ ಆ ಒರ್ಂಬ ತಿಂಗೊಳುಡು ಈರು ಏತು ಸರ್ತಿ ಮೋನೆ ಪಿಂಟಾದಾರು ಏರು ಯಾನ್ ಮೋನೆ ಪಿಂಟವನತ್ತು ಬೊಕ್ಕ? ಎನ್ನ ಮೋನೆನೆ ಪಿಂಟಿ ಲೆಕ್ಕ ಅತ್ತಮೆ ಅಂದು ಅರ್ನ ಮೋನೆ ಒಂತೆ ವರ್ಧ ಒಂತೆ ಅರ್ಧ ವರ್ಧ ಅಂದ್. ಹಾ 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 ಹ್ಮ್ ಹ್ಮ್ ಪನಪೆ ಪನ್ನೆ ಬೇತೆ ನೋಡು ಪನ್ನು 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 ಬೊಕ್ಕ ಒಂಜಿ ವಿಷಯ ಪಲ್ಲೆ ಲಕ್ಷ್ಮೀರೇ ಒಂಜಿ ಎಂಚ ಲಕ್ಷ್ಮೀರೇ ಕಂಡನಿ ಬುಡಿದಿ ಓಡೆಗ್ಲು ಒಂಜಿ ಪಿದಾಡ್ದು ಪೋಯ್ದ್ರೆ ಎರೆ ಗೊತ್ತಿಜ್ಜಿ ಮಾರ್ರೆ ವಿಷಯ ಮಂಡ ಒಂಜಿ ಪೌಡರ್ ಬಾಟಂಗನೆ ಮೇನ ಶುರು ಆದಾಂಡು ಸುಪ್ರಭಾತ ಓವಿಯಾವು ಓ ವಿಠಲೇರೆ ಅನ್ನ ಸುಪ್ರಭಾತ ನಮ್ಮ ಪಿದಾಡ್ನಾಗ ಕೌಸಲ್ಯ ಸುಪ್ರಜಾ ಪೂರ್ವ ಉಂತಬೆ ಮಕ್ಕಳ ನಿನ್ನ ಅವತ್ತಾ ಮುಣ್ಕುಣಿಯೇ ಮುಂಡಕ್ಕೆ ಯಾನ್ ಜುವಲ್ಲೆ ಯಾನ್ ಯಾನ್ ಜುವಲ್ಲೆ ಮೊಕ್ಕಲು ಕಂಡನಿ ಬಡದು ಪಿದಡೊಂದು ಪೋನಗ ಯಾನ್ ಉರ್ತಿ ಕೊಲ್ರಿ ಯಾನ್ ತಂದ ಭೂತನ ಯಾನ್ ನನ್ನ ಪ್ರೇತನ ಹಿಂಗ ಹಿಂಗ ಬೇಜಾರಾಪುಜ ಅದೇ ಮೆಂಟಲ್ ಡಿಸಾರ್ಡರ್ ಏರ್ ಮೆಂಟಲ್ ಮೆಂಟಲ್ ಡಿಸಾರ್ಡರ್ ಏರ್ ಮೆಂಟಲ್ ಅತ್ತತ್ತತ್ತು ಬೊಕ್ಕ ಇರೆಗೆ ಅಕ್ಕಲು ಪೋಂಡ ಇಲ್ಲ ಅಲ್ಲಿ ಒರ್ತಿ ಹಾಪರ ಇರೆಗೆ ಉರು ಹಾಪುಡು ಅಂತ ಪನ್ಪಿದ್ದೆ ಹಾ, ಹಾ, ಹಾ. ಮೆಂಟಲಿ ಇರೆಗೆ ಒಂಚೂರು ಒಂದು ಬೊಕ್ಕ ಆವಂದೆ ಗುಲ್ಲು ಎಂಕ್ ಸೈಕಲಾಜಿಕಲ್ ಎಫೆಕ್ಟ್ ಅದು ಇರು ಮೊದಲೇದೇ ಹಾಪರ ಅಂಚ ಎಂಚ? ಇಂದು ಹಾಪುಂಡು ಎಫೆಕ್ಟ್ ಹಾಪುಂಡು ಹಾ, ಹಾ, ಹಾ. ಅಂಚ ಹ್ಮ್. ಸರಿ ಹಾ ಇತ್ತೊಂದು ಪ್ರಶ್ನೆ ಲಕ್ಷ್ಮೀಬಾಯಿ ಪಲ್ಲೆ ಆ ಮಾಮಿನ ಹೋಗು ಗುಡ ಇರೆಗೆ ಆತ ಸ್ಟೇಜ್ ಎಂಕರ್ನ ಒಂಜೇ ಗುಣ ಮಾರೇರಿ ಇಷ್ಟ ಆವಂದಿನಿ ಪಂಡ ಓ ಒಂಜಿ ಮಂತ್ರಿ ಮುಸ್ಕು ಪಾಡ್ದು ನೆರ್ಪುನಿಯೇ ಎಂಚಿನ ಅದೇ ನೆರ್ಪು. ಹೌದಾ ನೆನಪು ನಿಕಲ್ಮ ಅಂಚತ್ತು ಅಂಚತ್ತು ದಾದ ಪನ್ನಗ ಯಾನ್ ದಿನಚರಿದ ನೆನಪು ಮಲ್ಪುನು ಎಲ್ಲ ಇಂಚಿನ ಬೇಲೆ ಉಂಡು ಎಲ್ಲ ಓಡಿ ಪೋಯರೆಂಡು ದಾದ ಕತೆ ಅಯ್ಯ ಯಾನ್ ಬಾಯಿಡ್ ಪನ್ನಾಗ ಅಲ್ಲಿಗೆ ನೆರ್ಲೆಕ್ ಹಾಪಿನಿ ಮಂದಿರದಲ್ಲ ಹಾ ಕರ್ಮದ ದಿನಚರಿ ಬೊಕ್ಕ ಅಂಚಿನ ಹಾ ಒತ್ತಾತು ಹಾ ಅಂಚನೆ ಅಂದನ್ನಡ ಓಕೆ ಸಾರಿ ಅಣ್ಣ ಒಂಚೆ ಹಾ, ಕೇಳಿ ಹೋಗಿನಿ. ಮರ್ಮಲೆನ ಹೋಗೋಣ ಇರೆಗೆ ಮರ್ಮಲ್ಲ ಪನ್ನಾಗ ಎಂಕ್ ಅಲ್ಪ ಪಾತೆರ್ನ ಕರ್ಕಶ ಸ್ವರ ಮಾರೆ ಅಬಾಸ ಕೇಂಡು ಅಲ್ಲದ ಪಿಚ್ಚಿ ಕಮ್ಮಲ್ಪೆರ ಪನ್ನು ಯಾಂದ ಅನ್ಪುನು ಅವು ದೇವೇರ್ ಕೊರ್ನ ಸ್ವರ ಆತ ಮೇರೆ ಐಕೆ ಯಾಂದಲ್ಲ ಮನ್ಪೆರ ಪುನ ಕರೆಕ್ಟ್ ನರಕ್ಕದ ಸ್ವರ ದಾದ ಅನ್ಪಮ್ಮೆ ಯಾಂದ ಅಂದ ಒಂದು ವಿಠಲರಿಗೆ ಮಾಮಿ ಬೊಕ್ಕ ಮಮ್ಮಿ ಅಪ್ಪೆ ಅಪ್ಪೆ ಬೊಕ್ಕ ಬೊಡಿದಿನ ಓವು ಗುಣ ಇರೆಗೆ ಪತ್ತುಜಿ ಎಂಕ್ ಅಮ್ಮನ ಕಾಂಡೆ ಬೆಚ್ಚ ಬೆಚ್ಚ ತಿಂಡ್ರೆ ಮನ್ಪುನ ಖುಷಿ ಆಪ್ ರಾತ್ರಿಗೆ ಆ ಗುಣ ಇಷ್ಟ ಎನ್ನ ಬೊಡೆದಿ ರಾತ್ರಿಗೆ ನಿದ್ರೆ ಬನ್ನಾಗ ಬರಿಯರ ಓಡದು ಒಂಜಿ ಪದ ಅನ್ಪಲ್ ಅವು ಖುಷಿ ಆಪ್. ದೇವರ ಆ ಸೊರಟ್ಲ ನಿಕ್ಕ ಖುಷಿ ಆದ ಜಿಪ್ಪು ಮಗ ಆ ಪದ್ಯಗಳ ಜಿಪ್ಪು ಎತ್ತಂಬಿ ರಾಮ ರಾಮ ಸೇರಿ ಬಿಡು ಮಾಮಿ ಅವ್ರಿಗೆ ಆ ವಿಷಯ ಹೇಳಲಿಲ್ಲ ಮರೆ ಇಲ್ಲ ಮಾಮಿ ದಾದಿ ಅಣ್ಣೆ ಬೈದೆ ನೀರು ಗಣಪಿ ಹಾ ದುಬೈ ಹಿಡ್ದು ಯಪ್ಪ ಇದ್ದೀನಿ ನಾಳೆ ದಿನ ಆಡ ಮುರಳಿ ಬೈದೆ ಸುಮಾರು ಐಟಮ್ ಕಣ ಇದೆ ಮಾತ್ರ ಹಾ ಈರೆಗೆ ಸ್ಪೆಷಲ್ ರಡ್ಡು ಸಾರಿ ಇದೆ ಪನ್ಪೆ ಮಸ್ತ್ ಶೋಕ್ ಉಂಡಿಗೆ ನಾನು ಮೇಲೆ ಹಿಡ್ದು ತೀನಿ ಓಪನ್ ಒಂದ್ ಬೇರೆ ಬುಡ್ಪಿನ ಹೆಜ್ಜೆ ನೆರ್ಪೆ ಹೆಂಗ್ ಪುಟ್ರೆ ಮಾಮಿಗೆ ಇತ್ತಿ ನಾನು ಬೇತೆ ಬೇತೆ ಅದು ಗೊತ್ತೈತಿ. ಬೊಕ್ಕ ದಾದ ಗೊತ್ತನೆ ರಡ್ಡು ಸೆಟ್ ಚಪ್ಪಲ್ ಗಣ ಇದೆ ಮಾತ್ರ ಚಪ್ಪಲ? ತುಕೀನ ಕಾತು ತೋಜಲೆ ಕಾರ್ ನನ್ನೆ ಇಂದಿ ಮಾಮಿಗೆ ಆ ಚಪ್ಪಲ್ ಆವ ಅಣ್ಣೆ ಅಂತಿನ ಆವತೆ ಹೋಗೇನೆ ನಾನೇ ಒಂದೇ ಆಪುಂಡೆ ಆವು. ಬೇತೆ ಅದು ಗೊತ್ತೈತಿ ಬೇರೆ ದಾದ ಗೊತ್ತನೆ ಪನ್ಪುನಿಗೆ ಇಲ್ಲಿ ಅಣ್ಣೆ ಕಣ ಇದೆ ಐಟಮ್ ರಡ್ಡು ಒಂದು ಡಬ್ಬೆ ಒಂದು ಪೌಡರ್ ಉಂಡು ಪೌಡರಾ? ಬೊಕ್ಕ ಸೆಂಟ್ ಉಂಡು ಸೆಂಟ್ ಕೊಂದ ಇದೆಯಾ? ಅದೇ ಅವ್ ಮಾಮಿಗೆ ಬನ್ನತ ಅಂದ ಅಂದು. ಬೊಕ್ಕ ಯಾನ್ ಪಂಡ ಬಾರಿ ಮೋಕೆ ಆಗಿ ಪಂಡೆ ಬತ್ತಿ ಕುಡ್ಲಿರೇನು ಸುಮಾರು ಸಲ ಕೇಂಡೆ ಅಂದ ಬೇತೆ ಬಂದ ಇದೆ ಬೇತೆ ದಾದಿ ಎಂಚದಿ ಬ್ಲ್ಯಾಕ್ ಲೇಬಲ್ ಇರಗು ಬ್ಲ್ಯಾಕ್ ಲೇಬಲ್ ಕೊಂದ ಇದೆ ಅಂದ ಮೇ ಕೋಡೆ ತೋಜೇನ ತೂಜಾರೆ ತೂತೇರ ಬುಡರಂದ ಅಣ್ಣಗೆ ನನ್ನಗೆ ಮೇರು ಬಣ್ಣ ಮಸ್ತ್ ಬಾರಿ ಮೋಕೆ ಯಾರ ಮಂಡ ಬಾರಿ ಮೋಕೆ ಗಣಪಗ ಬಾರಿ ಯಾನು ಯಾರ ಮಂಡ ಬಾರಿ ಮೋಕೆ ಇಂದು ಪಲ್ಲೆಕ ಪುರಂದ್ರ ದಾಸ ಎಂಕ ಸತ್ಯಪೆ ಅಲೆಗಲ ಚಿರಿ ಏನನ್ನ ಬುಡ್ದು ಕುಲ್ಲೇರ್ನೆ ಆಪಿನಿಜ್ಯ ಒಂಜಿ ದಿನಲ ಆಯ್ನ ಬಿಟ್ಟು ಕುಲ್ಲು ಜನ ಎಂಕಲಚ್ಚಿನ ಆಲ್ ಬೋಡೆ ಕೈತಲು ದೇವ ನಿಂಗೆ ನೆರಿಯರ ಜನ ಬೋಡತ್ತ ಆಲ್ ಜನಕ್ಕೆ ಬೋರ್ ಆಪಿನ ಮಸ್ತಿ. ದದಿ ಇಂದು ಈ ಐನ್ ಮತ ಪತ್ತೊಂದು ಏಪರಿ ಮಗ. ಎಂಚಿನ ಮಾಮಿ ಈ ರ್ಯಾಪ ಬಲ ಪನ್ಪರ ಆನಿ ಬರ್ಪುನಿ. ಅಂಡು ಇನಿ ಬಲದೆ ಇನಿಯೇ ಬಲ ಅಲ್ಲಿ ಕಾತ ಬಂದರಿ ಏನಿಗೆ ಬಂದರ ಬರ್ಪಿನಿ. ಅವ. ಇಲ್ಲ ಪೋದ್ ಬರಡಾಪುನ್ ಮಾತ್ರ. ಬಚ್ಚಿ ಮುಲ್ತಿ ಪೈನಮ್ಮ. ಇಲ್ಲ ಬರ. ಯಾಲ ಪೈನಮ್ಮ. ಅವಳು ಬೈ. ಅವ ಪೈದೆ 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 ಖುಷಿ. ಅಲ್ಲ ಇವರೇ, ಇವ್ರಿಗೆ thanks ಹೇಳೋದು ಬೇಡವಾ? ಅವರಿಗೆಂತ ಸಾವುದು ಥ್ಯಾಂಕ್ಸಾ? ಅವರವರೇ ಸರಿಯಾದ್ದಲ್ಲ. ಬನ್ನಿ ನೀವು. ಬಂದಲೆ ಒಂದು ಅಂಕುಡೊಂಕು ಕೆಲವು ಜನಕುಲ್ ದಾದಾಪೇರು ಅಕಲ್ನಾತಿಗೆ ಸರಿ ಆಪೇರು ಅಕಲ್ನಾತಿಗೆ ಪೋಪೇರು ಮುಲ್ಲ ಎಂಕ್ಲಿಗೆ ಬೇಲೆ ನಿಜ್ ಆಲೋಚನೆ ಮಲ್ಪಲೆ ನಿಕ್ಲು ಯಾಪ್ಪಲ ನಮ್ಮ ಉಲಾಯ್ಡಾಪನ ಎಲ್ಲೆಲ್ಲಿ ಎಲ್ಲೆಲ್ಲಿ ಕ್ಷುಲ್ಲಕ ಗಲಾಟೆಲು ಐನು ನಮ್ಮ ಸಾರಿ ಬೀದಿಗೆ ಕನಾಯರ ಬಲ್ಲಿ ನೆನಪುದೆಲೆ ಬಂದಲೆ ಅವು ನಂಕೆ ನಷ್ಟ ನಂಕೆ ಲಾಸ್. ಐನು ನಮ್ಮ ಉಲಾಯ್ಡಿ ಸುಧಾರ್ಪಲೆ ಮಾಮಿ ಮರ್ಮಲ್ಲ ಗಲಾಟೆ ಆವಡು, ಅಪ್ಪ ಅಮ್ಮನ ಮಿಕ್ಕಿ ಬಲೆಯನ್ನ ಗಲಾಟೆ ಆವಡು, ಕುಟುಂಬದ ಗಲ ಕಲಹ ಆವಡು, ಎಂಚಿನ ಆವಡು ನಿಕ್ಲೋದರ ಸುಧಾರ್ಪಲೆ ಆಂಡ ತಪ್ಪಿದೆ ಬರ್ರೆಜ್ಜಿ ಕೋರ್ಟು ಬಾರೆಜ್ಜಿ ಪೊಲೀಸ್ ಸ್ಟೇಷನ್ ಬಾರೆಜ್ಜಿ ಅಂಚಾದು ಮಾತಾಡಲು ವಿನಂತಿ. ನಮ್ಮ ಗಲಾಟೆ ಮಾಡ್ಕೊಂಡು ಕೊಡ್ಚಿ ಶಾಂತಿ ಕೂಡ ಓಲ ಅಂಕುಡೊಂಕು ಬರೆಯರ ಬಲ್ಲಿ ಒಂಜಿ ಸಂಸಾರಡು ಸರಿಗಮ ಬರ್ರೆ ಬಲ್ಲಿ ನಮ್ಮ ಮಾತೆಲ್ಲ ಸ್ವರೊಟ್ಟೆ ಉಪ್ಪುಗ ಇಂದು ಅಂಕು ಡೊಂಕು. ಪಿಲಿಕುಲಪ್ಪ ಪಿಲಿಕುಲು ಕಾಮಿಡಿ the Pilikulu copy ಕಾಡ್ರ ಬಿತ್ತಲಡು ರಂಗು ಗುಂಚಡು.